ಕಟ್ಟೆಮಾರು ಸಿನಿಮಾದ ಟ್ರೈಲರ್ ಲಾಂಚ್ ಇವೆಂಟ್ಗೆ ಬೈದಿನ ಮಾತಾ ಬೆನ್ನಿರೆಗ್ಲೆ ನಮ್ಮ ಸುರುಕಾದ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ. ಸೊ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಮಸ್ತ್ ಜನ ಬೈದರು ಆಯ್ತಾ. ಒಟ್ಟಿಗೆ ಅಸ್ತ್ರ ಪ್ರೊಡಕ್ಷನ್ ಮಿತ್ತು ಮೋಕೆದ ಇದು ಬೈದಿನ ನಿಕ್ಲೆಗೆ ಮಾತೆರೆಗ್ಲ ಸುರುಕಾದ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ ಆಯ್ತಾ. ಒಟ್ಟಿಗೆ ಪತ್ರಕರ್ತ ಮಿತ್ರರಿಗ್ಲ ಮೋಕೆದ ಸ್ವಾಗತ ಆ್ಯಂಡ್ ಸೋಷಿಯಲ್ ಮೀಡಿಯಾ ಟೀಮ್ದ ಮಾತೆರೆಗ್ಲ ಸ್ವಾಗತ ಮಲ್ತಂದು ಬಂದುಲೆ ಒಂಜಿ ತುಳುನಾಡು ಒಂಜಿ ಇರೆ ಗಂಧ ಪತ್ತೊಂದು ಓವಾಣ್ಲ ಒಂಜಿ ಫಾರಿನ್ ಕಂಟ್ರಿಗೆ ಆವಾಡು ಅತ್ತಂಡ ಓವಾಣ್ಲ ರಾಜ್ಯಗ್ ಒಂಜಿ ಬೇಲೆಗೆ ಪೋಯಿನಕುಲು ಬಿಸ್ನೆಸ್ ಮಲ್ಪೆರೆ ಪೋಯಿನಕುಲು ಸಕ್ಸಸ್ ಆತಿನ ಮಸ್ತ್ ಕಥೆನ ನಮ್ಮ ಮಾತ ಕೇಂದ ಅತ್ತನ ನಮ್ಮ ಮಾತ ತೂತ. ಸೊ ಕಟ್ಟೆಮಾರು ಸಿನಿಮಾದ ಬಗ್ಗೆ ಪನ್ನಗಲ ಒಂಜಿ ಇರೆ ಗಂಧಡ್ದು ಮೊಡೆಯಿನಂಚಿನ ಒಂಜಿ ಕತೆ ಇನಿ ಕಾನಗ ನಮ್ಮ ತುಳುನಾಡು ನಮ್ಮ ಮಾತಿನಲ್ಲಿ ಒಂಜಿ ನಂಬಿಕೆದ ಶಕ್ತಿ ಮೂಡು ಮಲೆಚ್ಚ ಬರಿಟ್ ಧರ್ಮ ನಿಲೆಚ್ಚ ಬೆರಿಟ್ ಉಡಲ್ ಗುಂಜಿ ಶಾಂತಿ ಕೊರ್ಪಿ ನಮ್ಮ ತುಳುನಾಡದ ಈ ಒಂಜಿ ಪುಣ್ಯದ ಮಣ್ಣಡು ಒಂಜಿ ಡಿವೈನ್ ಪವರ್ದ ಒಂಜಿ ಶಕ್ತಿನ ತೋಜಾವನ ಸಸ್ಪೆನ್ಸ್ ಥ್ರಿಲ್ಲರ್ದ ಒಟ್ಟಿಗೆ ಒಲ್ಪಲ ದೈವ ದೇವರನ್ನು ತೋಜಾವಂದೆ ಮಲ್ದಿನಂಚಿನ ಒಂಜಿ ಸಿನಿಮಾ ಕಟ್ಟೆಮಾರು ಸಿನಿಮಾ ಅಂಚಾದ ನಿಕ್ಲ ಮಾತಿನಲ್ಲ ಒಂಜಿ ಪೊರ್ಲುದ ತಾಟಿದ ಮೂಲಕ ಫಸ್ಟ್ ಅಂಡ್ ಫಾರ್ಮೋಸ್ಟ್ ಐ ವುಡ್ ಲೈಕ್ ಟು ಕಂಗ್ರಾಚುಲೇಟ್ ಹೋಲ್ ಟೀಮ್. ಆ ಇಡೀ ಟೀಮ್ ದಕ್ಲೆಗೆ ನಿಕ್ಲ ತಾಟಿದ ಮೂಲಕ ಒಂಜಿ ಸೊಲ್ಮೆಸನ ಮಲ್ತಂದು ಸೊ ಸುರುಕಾದ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಇಡೀ ಕಟ್ಟೆಮಾರದ ಟೀಮ್ನ ನಮ್ಮವರ ವೆಲ್ಕಮ್ ಮಲ್ತಂದಲ್ಲ. ಸುರುಕಾದ ಲಂಚುಲಾಲ್ ಅರ್ನ ಆಕ್ಟಿಂಗ್ ನಿಕಲು ಬೇತೆ ಬೇತೆ ಮೂವೀಸ್ ಇಡ್ ತೂದಿಪ್ಪರ್ ಬಹುಶಃ ಆಲ್ಬಮ್ ಸಾಂಗ್ ಇಡ್ಲಾರ್ ಮಲ್ತಿದ್ದೇರು ಸ್ಟಾರ್ಟಿಂಗ್ ಇಡ್ ಐದು ಬಕ್ಕ ಮೀರಾ ನೆತ್ತರೆಕೆರೆ ಈ ಮೂವಿಡ್ಲ ಆಕ್ಟ್ ಮಲ್ದೇರ್. ಬಟ್ ಫಾರ್ ದ ಫಸ್ಟ್ ಟೈಮ್ ಅರ್ನ ಇಡೀ ಒಂಜಿ ಆಕ್ಟಿಂಗ್ ಸ್ಕಿಲ್ ತೋಜಾಯರೆ ಕಟ್ಟೆಮಾರು ಸಿನಿಮಾಡು ಅರೆಗ್ಲ ಮಸ್ತ್ ಸ್ಕೋಪ್ ತಿಕ್ಕಿದ ನಂಚಿನ ಸಿನಿಮಾ ಅಂಚಾದ ನಮ್ಮ ಈ ವೇದಿಕೆಗೆ ನಿಖಲ ಮಾತಿರಲು ಒಂಜಿ ಪೊರ್ಲುದ ತಾಟಿದ ಮೂಲಕ ಅಸ್ತ್ರ ಪ್ರೊಡಕ್ಷನ್ ದ ಅಸ್ತ್ರ ಟೀಮ್ ದ ಮಾಲಕರು ಲಂಚುಲಾಲ್ ಮೇರೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ ನಿಖಲ್ನ ತಾಟಿ ಒಂತೆ ಜೋರಾದ ಬತ್ತ ನರೆಗೆ ಮಸ್ತ್ ಖುಷಿ ಆಪಣ. ಸೊ ಲೆಟ್ಸ್ ವೆಲ್ಕಮ್ ಲಂಚುಲಾಲ್ KS ಆನ್ ಸ್ಟೇಜ್. ಸೊ ಈ ಸಿನಿಮಾಡು ನಮಕ್ ಮಾತೆರೆಗ್ಲ ಪೆರ್ಮೆದಾದ ಬಂಡ ನಮ್ಮ ಇಡೀ ತುಳುನಾಡು ಮಾತ್ರ ನಮ್ಮ ಕನ್ನಡ ಇಂಡಸ್ಟ್ರಿಗೆ 2025 ಒಂಜಿ ಮಲ್ಲ ಸಕ್ಸಸ್ ಕೊಡ್ತಿನ ಸಿನಿಮಾ ಓ ಒಂದು ಕೇಂಡ ಇಟ್ಸ್ ಅಬ್ಸಲ್ಯೂಟ್ಲಿ ಸೂ ಫ್ರಮ್ ಸೊ JP ತುಮಿನಾಡು ಈ ಒಂಜಿ ಫಿಲ್ಮ್ ದ ಲೀಡ್ ರೋಲ್ ಆಕ್ಟ್ ಮಲ್ದೇರ್ ಅಂಚಾದ ನಮಕ್ ಮಾತ ತುಳುವೆರೆಗ್ಲ ಪೆರ್ಮೆ. ಸೊ ನಿಮ್ಮ ಒಂದು ಜೋರಾದ ಚಪ್ಪಾಳೆ ಬರಬೇಕು, ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ಆದ್ರೆ ಚಪ್ಪಾಳೆ ಹೊಡೆದರೆ ತುಳುನಾಡಿನ ಜನರ ಚಪ್ಪಾಳೆ ಅಂತಿರಬೇಕು. ಸಿನಿಮಾ ಮಾಡಿದ್ರೆ JP ತುಳುನಾಡು ಅವರ ಸಿನಿಮಾದಂತಿರಬೇಕು. ಸೂ ಫ್ರಮ್ ಬಹುಶಃ ನಮಕ್ ಮಾತು ಗೊತ್ತುಂಡು ಒಂಜಿ ಡಿಫ್ರೆಂಟ್ ಮೂವಿದ ಮೂಲಕ ಇಡೀ ಆಡಿಯನ್ಸ್ ಕ್ಯಾಪ್ಚರ್ ಮಲ್ದಿನಂಚಿನ ಸಿನಿಮಾ ಅಂಚಾದ ನಿಕ್ಲ ಮಾತನಲ್ಲ ಒಂಜಿ ಮೋಕೆದ ತಾಟಿದ ಮೂಲಕ JP ತುಳುನಾಡು ಅರೆಗ್ಲ ಈ ಒಂಜಿ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದಲ್ಲ. ಸೊ ನೆತ್ತರ ಕೆರೆ ಸಿನಿಮಾಡು ನಟಿಯಾದ ಆಕ್ಟ್ ಮಲ್ದಿನ ಸ್ವರಾಜ್ ಶೆಟ್ಟಿ ಇನಿ ಬರೋಡೆ ಇತ್ತುಂಡು ಆಂಡ ಕಾರಣಾಂತರ ಬೈಜರ್ ಅಂಡ್ ನನಂಜಿ ಲೀಡ್ ರೋಲ್ ಆಕ್ಟ್ ಮಲ್ತಂದುಲ್ಲೇರ್ ಅರ್ಗೆ ನಮ್ಮ ಸ್ವಾಗತ ಮಲ್ತಂದುಲ್ಲ. ಅಂಡ್ ಈ ಸಿನಿಮಾದ ಹೀರೋಯಿನ್ಸ್ ಹರ್ಷಿತಾ ಕುಲಾಲ್ ಅಂಡ್ ಆಕಾಂಕ್ಷಾ ರಾವ್ ಮೊಕ್ಲಿಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ಟ್ರೈಲರ್ ಲಾಂಚ್ ದ ಈ ಒಂಜಿ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತಂದುಲ್ಲ. ಅಂಡ್ ಪಲ್ಲವಿ ದೇವಾಡಿಗ ಈರ್ಲ ಈ ಪುರ್ತುಡು ವೇದಿಕೆ ಬೋರ್ಡ್ ನಾನು ರಿಕ್ವೆಸ್ಟ್ ಮಲ್ತಂದುಲ್ಲ. ಅಂಡ್ ಕಟ್ಟೆಮಾರು ಸಿನಿಮಾದ ರಡ್ ಡೈರೆಕ್ಟರ್ ನಕಲು ಸಚಿನ್ ಕಟ್ಲಾ ಅಂಡ್ ರಕ್ಷಿತ್ ಗಾಣಿಗ ಪೊಳಲಿ ಫಿಲ್ಮ್ಸ್ ಅಂಡ್ ಟೀಮ್ ಗರ್ಗಸ್ ಬಹುಶಃ ಬಂದುಲೆ ನಮಕ್ ಈ ರಡ್ ನಮ್ಮ ತುಳುನಾಡದ ಪೆರ್ಮೆದ ಡೈರೆಕ್ಟರ್ಸ್ ನಕಲ ಬಗ್ಗೆ ಸೊ ಶಾರ್ಟ್ ಮೂವೀಸ್ ಆವಡ್ ಅತಂಡ ಬೇತೆ ಬೇತೆ ರೀಲ್ಸ್ ವಿಡಿಯೋಸ್ ನಮ್ಮ ಮಕ್ಕಳನ್ನ ಟ್ಯಾಲೆಂಟ್ ತಗೊಂಡಿತ್ತ ಅಂಡ್ ಫಾರ್ ದ ಫಸ್ಟ್ ಟೈಮ್ ಕಟ್ಟೆಮಾರು ಸಿನಿಮಾಡು ಈ ರಡ್ ಜನ ಅಕಲ್ನ ಟ್ಯಾಲೆಂಟ್ ಅನ್ನು ತೋಜಾದೇರು. ಸೊ ನಮ್ಮ ತುಳುನಾಡದ ರಡ್ ಈ ಯುವಕರ ನಕ್ಲಿಗೆ ನಿಕ್ಲ ಒಂಜಿ ಪ್ರೋತ್ಸಾಹದ ತಾಟಿ ಬರೋಡು ಸಚಿನ್ ಕಟ್ಲಾ ಅಂಡ್ ರಕ್ಷಿತ್ ಗಾಣಿಗ. ಇಡೀ ಮೂವಿದ ನನಂಜು ಪ್ಲಸ್ ಪಾಯಿಂಟ್ ಖಂಡಿತವಾದ್ಲ ಸಿನಿಮಾದು ಮ್ಯೂಸಿಕ್. ಸೊ ನಿಖಲ್ನ ವೇದಿಕೆಗೆ ಕಾರ್ತಿಕ್ ಮೂಲ್ಕಿ ಮೇರೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದಲ್ಲ. ಈ ಮೂವಿಡು ಒಂಜಿ ಸಿನಿಮಾಡು ಬಹುಶಃ ಒಂಜಿ ಮ್ಯೂಸಿಕ್ ಬೇತೆನೆ ಲೆವೆಲ್ಡ್ ಇಡೀ ಸಿನಿಮಾಗೆ ಒಂಜಿ ಪ್ಲಸ್ ಪಾಯಿಂಟ್ ಆತನ ಅಂಚಾದ ಅರ್ನ ಈ ಒಂಜಿ ಪೊರ್ಲುದ ಬೇಲೆಲ್ನ ಈ ಸಂದರ್ಭ ನಮ್ಮ ಗುರುತಿಸ ಒಂದು ಈ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತಂದಲ್ಲ. ಓಕೆ, ಸೊ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮಾತಿನೆಲ್ಲ ಮೋಕೆದ ಮೈಮ್ ರಾಮದಾಸ್ ಮೇರೆಗೆ ಮೋಕೆದ ಸ್ವಾಗತ ಮಲ್ತಂದಲ್ಲ. ಬಹುಶಃ ಅವು ಬೇತೆ ಬೇತೆ ಮೂವೀಸ್ ಕನ್ನಡ ಮೂವೀಸ್ ಆವಡು ಅತ್ತಂಡ ತುಳು ಮೂವೀಸ್ ಆವಡು ನೆಟ್ ಮಾತೆಟ್ಲ ಒಂಜಿ ಕಲಾ ಚಾತುರ್ಪುನ ಮೆರೆ ನೆಂಚಿನ ನಮ್ಮ ತುಳುನಾಡದ ನನಂಜಿ ಪೆರ್ಮೆದ ಕಲಾವಿದೆ ಮೈಮ್ ರಾಮದಾಸ್ ಮೆರೆಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ಇಡೀ ಕಟ್ಟೆಮಾರು ಸಿನಿಮಾ ತಂಡದ ಪರವಾದ ನಿಖಲ ಪರವಾದ ನಮ್ಮ ಸ್ವಾಗತ ಮಲ್ತಂದಲ್ಲ. ಸೊ ಬಾಸುಮಾ ಕೊಡಗು ಈ ಕಾರ್ಯಕ್ರಮಕ್ಕೆ ಬೈದರು. ಸೊ ಶ್ರೀಯುತ ಬಾಸುಮಾ ಕೊಡಗು ಅವರಿಗೂ ಕೂಡ ನಾವು ಈ ಕಾರ್ಯಕ್ರಮದ ವೇದಿಕೆಗೆ ತುಳುನಾಡಿನ ಇಡೀ ಜನರ ಪರವಾಗಿ ಮಲೆನಾಡಿನಿಂದ ನಮ್ಮ ತುಳುನಾಡಿಗೆ ಬಂದಿದ್ದಾರೆ. ಹಾಗಾಗಿ ನಮ್ಮ ತುಳುನಾಡಿನ ಜನರ ಒಂದು ಪ್ರೀತಿಯ ಚಪ್ಪಾಳೆಯ ಮೂಲಕ ನಾವು ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಕಾಂತಾರ ಸಿನಿಮಾದಲ್ಲೂ ಕೂಡ ಅವರನ್ನು ನಾವು ನೋಡಿದ್ದೇವೆ. ಹಾಗಾಗಿ ಅವರಿಗೂ ಈ ಕಾರ್ಯಕ್ರಮದ ವೇದಿಕೆಗೆ ಪ್ರೀತಿಯ ಸ್ವಾಗತ. ಅಂಡ್ ಐ ವುಡ್ ಲೈಕ್ ಟು ವೆಲ್ಕಮ್ DOP ಸಂತೋಷ್ ಗುಂಪಲಾಜೆ
ದಸ್ಕತ್ ಮೂವಿಡ್ ಆರೊಂಜಿ ದಸ್ಕತ್ ಪಾಡ್ದ ಆತುಂಡು ಅರ್ನ ವರ್ಕ್ದ ಬಗ್ಗೆ ಅಂಚಾದ ಈ ಕಾರ್ಯಕ್ರಮದ ವೇದಿಕೆಗೆ ಸಂತೋಷ್ ಮೆರೆಗ್ಲ ಮೋಕಿದ ಸ್ವಾಗತ ಅಂಡ್ ಎಡಿಟರ್ಸ್ ಗಣೇಶ್ ನೀರ್ಚಾಲ್ ಬಹುಶಃ ತುಳುತ್ತ ಆಲ್ಮೋಸ್ಟ್ ಮೂವಿಡ್ ಎಡಿಟಿಂಗ್ ದ ಕೈಚಳಕನ ತೋಜಾವನಂಚಿನ ನಮ್ಮ ತುಳುನಾಡದ ನಂಜಿ ಬೆಸ್ಟ್ ಎಡಿಟರ್ ಮಿಸ್ಟರ್ ಗಣೇಶ್ ಅರೆಗ್ಲ ಮೋಕಿದ ಸ್ವಾಗತ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಯತೀಶ್ ಪೂಜಾರಿ ವೇದಿಕೆ ಬೋರ್ಡ್ ಬನ್ನಿ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಸೊ ನಮ್ಮ ಕಟ್ಟೆಮಾರು ಸಿನಿಮಾದ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಅಂಡ್ ಆರ್ಟ್ ಡಿಪಾರ್ಟ್ಮೆಂಟ್ ರಿತೇಶ್ ಕಟ್ಲ ಮೇರೆಗ್ಲ ನಮ್ಮ ಮೋಕಿದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಡ್ ಪ್ರಮೋಷನ್ಸ್ ದ ಓವರ್ ಆಲ್ ಇನ್ಚಾರ್ಜ್ ವಹಿಸೊಂದಿನ ಮಿಸ್ಟರ್ ಕಾರ್ತಿಕ್ ಈರ್ಲ ವೇದಿಕೆಗೆ ಬರಡು ಅಂಡ್ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ದ ವಿಶ್ವಾಸ್ ಅಡ್ಯಾರ್ ವಿನೋದ್ ಶೆಟ್ಟಿ ಆರ್ ಕೆ ಮೂಲ್ಕೆ ಅಂಡ್ ಸಂದೇಶ್ ಅಂತ ವಿಶ್ವಾಸ್ ಅಡ್ಯಾರ್ ವಿನೋದ್ ಶೆಟ್ಟಿ ಆರ್ ಕೆ ಮೂಲ್ಕೆ ದಂದೇಶ್ ಉಕ್ಕುಡ ಸೊ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ದ ಹೋಲ್ ಟೀಮ್ ಈ ಪೊರ್ತರು ವೇದಿಕೆ ಡಿಪ್ಪಡು ಸೂರಜ್ ಉತ್ಸವ್ ವಾಮಂಜೂರ್ ಅಕ್ಷಯ್ ಸರಿಪಲ್ಲ ಅಭಿ ಅಡ್ಯಾರ್ ಪದವ್ ಪ್ರಭಾಕರ್ ಕೊಲ್ಯ ಸವ್ಯರಾಜ್ ಕಲ್ಲಡ್ಕ ಭಗವಾನ್ ಸುರತ್ಕಲ್ ವೇದಿಕೆ ಬರಡು ಬಂದಮ ಕೇನಂದುಲ್ಲ ಮಿಸ್ಟರ್ ಸುಭಾಷ್ ಅಂಚನೆ ಡಿಸ್ಟ್ರಿಬ್ಯೂಟರ್ ಅಂಚನೆ ಮಿಸ್ಟರ್ ಸಚಿನ್ ಉಬಾರ್ ವೇದಿಕೆಗೆ ಬರಡು ಐತ ಒಟ್ಟಿಗೆ ನಮ್ಮ ಕಟ್ಟೆ ಮಾರ್ದ ಹೋಲ್ ಟೀಮ್ ಬಿಕಾಸ್ ಒಂದು ನಿಖಿಲ ಕಾರ್ಯಕ್ರಮ ಸೊ ಏರ್ನಾಳ್ಲ ಪುದರ್ ಬುಡ್ದು ಪೋದಿತ್ತು ನಮ್ಮ ಮಾಪ್ ಮಲ್ಪಲೆ ಅಂಡ್ ಐ ರಿಕ್ವೆಸ್ಟ್ ಹೋಲ್ ಟೀಮ್ ಅವರ ವೇದಿಕೆಗೆ ಬರಡು ಬಂದಮ್ಮ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ಕಟ್ಟೆಮಾರ್ ಟೀಮ್ ಮೂವೀಸ್ ಹೋಲ್ ಟೀಮ್ ಏರ್ ಮಾತ ಈ ಒಂಜಿ ಟೀಮ್ ವರ್ಕ್ ಮಲ್ದಾರೆ ನಿಖಿಲಿಗೆ ಮಾತಿರಗಿಲ್ಲ ನಿಖಿಲ್ನ ಟೀಮ್ ದ ಬರಬಾದೆ ನಮ್ಮ ಮೋಕಿದ ಸ್ವಾಗತ ಮಲ್ತೊಂದಲ್ಲ ಎಸ್ ಸೊ ನಮ್ಮ ತಿರುತುಗುಲ್ದಿನ ಎದುರುಗುಲ್ದಿನ ಮಾತ ಬೆನ್ನೇರು ನಮ್ಮ ಕಟ್ಟೆಮಾರ್ ಸಿನಿಮಾದ ಹೋಲ್ ಟೀಮ್ ಗೊಂಜಿ ಪುರ್ಲುದ ತಾಟಿ ಕುರಿತು ಮೋಕಿದ ಸ್ವಾಗತ ಮಲ್ಪಡ ಮಂದಿ ಯಾನಿಗೆ ಏನಂದಿಲ್ಲ ಬಹುಶಃ ನೆಕಡೆ ಬಂಡಿಲಕ್ಕನೆ ಒಂಜಿ ನಂಬಿಕೆದ ಮಿತ್ತು ಒಡೆಯನಂಚಿನ ಕತೆ ಒಂಜಿ ಡಿಫ್ರೆಂಟ್ ಜಾನರ್ದ ಮೂಲಕ ಬಹುಶಃ ತುಳುನಾಡು ಒಲ್ಪಲ ದೈವ ದೇವರನ್ನು ತೋಜಾ ಬಂದೆ ಮಲ್ದಿನಂಚಿನ ಒಂಜಿ ಸಿನಿಮಾ ಖಂಡಿತವಾದ ನಿಖುಲು ಮಾತೆಲ್ಲ ಆಯ್ತಾ ಟ್ರೈಲರ್ ಲಾಂಚ್ ಕಾತೊಂದುಲ್ಲರು ಸಂಕ್ರಾಂತಿ ದಾನಿ ಎಲ್ಲದ ದಿನ ಅಸ್ತ್ರ ಪ್ರೊಡಕ್ಷನ್ ದ ಯೂಟ್ಯೂಬ್ ಅಫಿಷಿಯಲ್ ಆದ ಲಾಂಚ್ ಆವೊಂದುಂಡು ಸೊ ಇನಿ ನಿಖುಲು ಮಾತೆಲ್ಲ ಈ ಒಂಜಿ ಲಾಂಚಿಂಗ್ ಸೆರೆಮನಿಗೆ ಸಾಕ್ಷಿ ಆವೊಂದುಲ್ಲರು ಸೊ ಫಸ್ಟ್ ಆಫ್ ಆಲ್ ಅವ ಇಡೀ ಟೀಮ್ಗೆ ಎಡ್ಡೆವಡು ಪನ್ಪಿನ ಒಂಜಿ ಪ್ರಾರ್ಥನೆದ ಮೂಲಕ ಸೊ ಐ ರಿಕ್ವೆಸ್ಟ್ JP ತುಮಿನಾಡು ಸರ್ ಒಂಜಿ ರಡ್ಡು ಪಾತ್ರ ನಮಸ್ಕಾರ ಮಾತಿರಲ್ಲ ಇನಿ ಕಟ್ಟೆಮಾರ್ ಈ ರಡ್ಡು ಜಂತ ಏತೋ ವರ್ಷದ ಕನ ಶಾರ್ಟ್ ಫಿಲ್ಮ್ ಅಂತ ಒಂದು ಸಿನಿಮಾ ಮನ್ಪೋಡು ಇದು ಮಲ್ಲ ಪರದೇಡು ಬರುಡು ಮನ್ಪುನ ಅಕಲ್ನ ಕಲ್ಪನೆ ಮಲ್ಲ ಪರದೇಡು ಮಸ್ತ್ ಜನ ತೂಡು ಮನ್ಪುನ ಒಂಜಿ ಆಸೆಡು ಕಟ್ಟದ ನಂಚಿನ ಒಂಜಿ ಕಟ್ಟೆಮಾರ್ ಐಕಿ ಈತ್ ಜನ ಸಪೋರ್ಟ್ ಆದಂತೀರು ಲಂಚ್ ಬಾಯ್ ಏಪಲ್ದಲ ಕನೆ ಹೊಸ ನಿರ್ದೇಶಕರನ್ನು ಕಂತದು ತುಳು ಚಿತ್ರರಂಗ ಪ್ರತಿ ಸಲ ಕೊಡುಗೆ ಬರೋಂದುಲ್ಲೇರು ಒಂದು ಅರ್ನ ಕೊಡೊಂಜಿ ಕೊಡುಗೆ ಕಟ್ಟೆಮಾರ್ ಒಂದು ಬಹುಶಃ ಎನ್ನ ಲೆಕ್ಕಡು ಪ್ರತಿ ಸಿನಿಮಾದಕಲ್ಲ ಅಕ್ಲ ಯಾಕೆ ಮಂದಿರ ಸಿನಿಮಾ ಬರ್ದು ಪಡ ಅಕ್ಲ ಮಂದಿರ ಸಿನಿಮಾ ಆಡ ಅಕ್ಲು ಏಪಲ್ ಒಂಜಿ ಪುಗರ್ದೆ ಪಾತ್ರ ನುಗ್ಬೇರು ಅಕ್ಲನ ಸಿನಿಮಾ ಬಂದು ಈ ಸಿನಿಮಾಡಿ ಒಂಜಿ ಅಭಿನಯ ಮಲ್ದೆ ಒಂಜಿ ಭಾಗ ಆತ ಈ ಸಿನಿಮಾದ ಈ ಮೂಲಕ ಹೆಂಗೆ ದಾದ ಅನಿಸೊಂದು ಬಂಡ ಈ ಸಿನಿಮಾ ತುಳು ಸಿನಿಮಾ ಚಿತ್ರರಂಗ ದಾದ ಉಂಡ ನೆಕ್ಕೊಂಜಿ ಎಡ್ಡ ಕೊಡುಗೆ ಆಪಣ್ ಬಂದ ಇನ್ನೊಂದು ಅನಿಸಿಕೆ ಥ್ಯಾಂಕ್ ಯು ಇನಿ ಮಸ್ತ್ ನಮ್ಮ ಚಿತ್ರರಂಗದ ಬೆನ್ನೆಲುಬು ಬಾದುಕು ನಂಚಿನ ಒಂಜಾತ್ ಡೈರೆಕ್ಟರ್ ನಕ್ಲು ಪ್ರೊಡ್ಯೂಸರ್ ನಕ್ಲು ಬರ ಬೈದೇರು ರೂಪೇಶ್ ಅಣ್ಣ ನಮಸ್ಕಾರ ಅಂಚನೆ ಮಸ್ತ್ ಜನ ಒಲ್ಲೇರು ಅಲ್ಪ ತ್ರಿಶೂಲಣ್ಣ ಮಸ್ತ್ ಜನ ಒಲ್ಲಾರು ಇನ್ನಿತ್ತೆ ನಿಖಲ್ ಎದುರುಡು ಒಂಜಿ ನಿಖಲಿಗೂ ತೋಜಾಡು ಸುರು ನಿಖಲ್ ಒಂಜಿ ಅಭಿಪ್ರಾಯ ಏಪಲ್ ನಮ್ಮ ಏತ್ ಪ್ರಮೋಷನ್ ಮಂತಲ್ನ ಮನಸ್ಸಿಡ್ದು ಒಂಜಿ ಪಾತೆರ ಬತ್ತದವು ಕುಡೊಂಜಿ ಒರಿಯಾಗಿ ಎತ್ತದ ಆಯ ಸಿನಿಮಾ ತೂಪಲಕ ಅನಿಸ ಆವೋಡು ಪನ್ಪುನೊಂಜಿ ಉದ್ದೇಶದವರ ಚಿತ್ರತಂಡ ಒಂಜಿ ಪ್ರಯತ್ನ ಮಲ್ತೊಂದುಂಡು ಪ್ರೀಮಿಯರ್ ಶೋ ಅಂಚನೆ ಟ್ರೈಲರ್ ಲಾಂಚ್ ಬಂದು ಟ್ರೈಲರ್ ತೋಜ್ಪಾದು ಪ್ರೀಮಿಯರ್ ಶೋಗ್ ಲಂಚನೆ ಮಾತೆರ್ಲ ಬತ್ತದು ಈ ಸಿನಿಮಾ ತಂಡನು ನಿಖಲು ಪ್ರೋತ್ಸಾಹ ಮನ್ಪಡು ಬಂದು ಈ ಮೂಲಕ ಏನೊಂದುಲ್ಲೆ ಒಂಜಿ ಎಡ್ಡೆ ಮನಸ್ಸುಡು ಎಡ್ಡೆ ಉದ್ದೇಶಡು ಒಂಜಿ ಪ್ರಯತ್ನ ಬೈದೇರು ಮಲ್ಲ ವಿಭಿನ್ನ ಬಂತಾಲತ್ತು ಒಂಜಿ ಎಡ್ಡೆ ಪ್ರಯತ್ನ ಒಂಜಿ ಹೊಸ ತಂಡ ಒಂಜಿ ಹೊಸ ಯುವಕಿಯರ ತಂಡ ಒಂಜಿ ಎಡ್ಡೆ ಪ್ರಯತ್ನ ಮೈದನು ನಿಖಲ ಮಾತೆರ್ನ ಪ್ರೋತ್ಸಾಹ ಉಪ್ಪಡು ಬಂದು ಈ ಮೂಲಕ ಏನೊಂದಲೆ ಥ್ಯಾಂಕ್ ಯು ಸೋ ಮಚ್ ಇಡೀ ಟೀಮ್ ದ ಬರಬಾದ JP ತುಮಿನಾಡು ಸರ್ ಬಾರಿ ಪೊರ್ಲುದ ಪಾತೆರ ಬಂದೇರು ಬಹುಶಃ ಇಡೀ ಟೀಮುಡು ಪೊಸಬೇರ್ನ ಪ್ರಯತ್ನದ ಬಗ್ಗೆ ಯಾರು ಪಂಡೇರು ಬಹುಶಃ ನಮ್ಮ ಲಂಚ್ ಬಾಯ್ನ ಒಂಜಿ ಅರ್ನ ಎಡ್ಡೆ ಗುಣದಾದ ಪಂಡ ಅಕಲ್ನ ಹೊಸ ಪ್ರಯತ್ನಗ ಅರ್ನ ಏಪಲ ಒಂಜಿ ಸಾಕಾರ ಇಪ್ಪುಂಡು ಬಹುಶಃ ಮೂಜಿನೇ ಸಿನಿಮಾ ಅವು ಖಂಡಿತವಾದ್ಲ ಸಕ್ಸಸ್ ದಾಯಿ ಆವಡು ಪಂಡ ಒಂಜಿ ವಿಭಿನ್ನ ಪ್ರಯತ್ನದ ಒಟ್ಟಿಗೆ ಯಾನ್ ಏಪಲ ಪಂಡ್ರಂಡು ಬಂಗಾರು ಪಾಡ್ಲು ಬೆಟ್ಟಿಗೆ ಅರ್ನ ಮನಸ್ಸುಲ ಬಂಗಾರ ಏಪಲ ದಯಪಂಡ ಅಸ್ತ್ರ ಪ್ರೊಡಕ್ಷನ್ ಮಾತ್ರ ಪ್ರಾಣಾಸ್ತ್ರ ಪನ್ಪಿನ ಒಂಜಿ ಸಂಘಟನೆದ ಮೂಲಕ ಚಾರಿಟೇಬಲ್ ಟ್ರಸ್ಟ್ದ ಮೂಲಕ ಇನಿ ಬಹುಶಃ
ಕಾಂಡೇರ್ದು ಬಯ್ಯ ಮುಟ್ಟ ಅವು ಎಂಕಲಿಗೆ ಎಜುಕೇಶನ್ಗೆ ಸಹಾಯ ಮಲ್ಪುಲಿ, ಆಸ್ಪತ್ರೆಗೆ ಸಹಾಯ ಮಲ್ಪುಲಿ, ಅತ್ತಂಡ ಬೇತೆ ಬೇತೆ ರೀತಿದ ಸಾಕಾರಕ್ಕೆ ಏನೊಂದು ಆಫೀಸ್ಗೆ ಬರ್ಪುನ ಒಂಜಿ ಮಲ್ಲ ಜನಕುಲಿಯರುಲ್ಲೇರು ಆ ಪ್ರತಿ ಒರಿಯಾಗ್ಲ ಅಕ್ಲಿನ ಕಾಲಿ ಕೈಟ ಕಡಪುಡ್ದು ಕೊಡ್ತಿನಾರತ್ತ ಲಂಚುಲಲ್ಲ ಅಕ್ಲಿಗೆ ಅರೇಡ್ ದಾಪಿನ ದಾದ ಸಾಕಾರ ಉಂಡು ಆ ಪ್ರತಿಯೊಂಜಿ ಸಾಕಾರಲ್ಲ ಮಲ್ದಿನಾರು ಅಂಚಾದ ಆ ಜನಕ್ಕಲ್ನ ಆಶೀರ್ವಾದ ಖಂಡಿತವಾದ್ಲ ಆರ್ನ ಪ್ರಾಣಾಸ್ತ್ರ ಸಂಘಟನೆಗೆ ಇಪ್ಪುಂಡು ಆರ್ ಮಲ್ದಿನ ಬೇಲೆಗೆ ಇಪ್ಪುಂಡು ಐತ ಒಟ್ಟಿಗೆ ತುಳುನಾಡದ ನಿಖಿಲ ಮಾತಿನ ಆಶೀರ್ವಾದ ಇಪ್ಪಟ್ಟು ಬಂದು ನಮ್ಮ ರಿಕ್ವೆಸ್ಟ್ ಮಲ್ತಂದು ವಿತೌಟ್ ವೇಸ್ಟಿಂಗ್ ಮಚ್ ಟೈಮ್ ಮಸ್ತ್ ಟಮ್ ಸಮಯ ದೆತ್ತೊನಂದೆ ಅಲ್ಪ ಮಿತ್ತ ಚಾವಡಿಡು ಮಸ್ತ್ ಜನ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ನಿಖಿಲ್ ಮಾತ ಬತ್ತ ಕುಲ್ದಾರು ಸೊ ನಿಕ್ಲಿಗೆ ಮಾತಿರಗಳ ಲಂಚುಲ ಅಡೆ ಬತ್ತದ ಶಾಲ್ ಪಾಡ್ದು ನಿಕ್ಲ ಬೈದಿನಕ್ಕೋಸ್ಕರ ನಿಕ್ಲಿಗೆ ಮಾತಿರಗಳ ಗೌರವ ಕೊರ್ಪೇರು ಸೊ ಇತ್ತ ನಮ್ಮ ಈ ವೇದಿಕೆಡು ಟ್ರೈಲರ್ ಲಾಂಚ್ ಮಲ್ಪುನ ಜನ ಪಡ್ತು ಸೊ ನಿಕ್ಲ ಮಾತಿರಲ್ಲ ತಾಟಿದ ಮೂಲಕ ಹೀವಿಗೋ ಸೊ ನಿಕುಲು ಮಾತಿರಲ್ಲ ಈ ಒಂಜಿ ಕಟ್ಟೆಮಾರ್ ಟೀಮ್ ದ ಮಿತ್ ಅಸ್ತ್ರ ಪ್ರೊಡಕ್ಷನ್ ದ ಮಿತ್ ಮೋಕೆ ದೀದ ಬೈದಾರೆ ಅಂಚ ನಿಕ್ಲೆ ಗೋರ ಬೊಕ್ಕರ ಎಂಗುಲು ಇಡೀ ಎಂಕಲ್ ಅಸ್ತ್ರ ಟೀಮ್ ದ ಪರವಾದ ಧನ್ಯವಾದ ಪನೊಂದು ಎಂಕಲ ಪತ್ರಕರ್ತರ ಮಿತ್ರಡ ಒಂಜಿ ಎಲ್ಲಿ ರಿಕ್ವೆಸ್ಟ್ ಒಂಜಿ ರಟ್ಟು ರಿವ್ಯೂ ದೆತ್ತೋ ನೋಡಮ್ಮ ಸುರುಕಾದ ಎಂಗಲ್ನ ರೂಪೇಶ್ ಅಣ್ಣೆ ದಯಮಲ್ತದ ಎದುರು ರಿಕ್ವೆಸ್ಟ್ ಮಲ್ತಂದುಲೆ ಸೊ ಜೈ ಮೂವಿದ ಮೂಲಕ ಇಡೀ ತುಳುನಾಡು ಜೈನ್ ಸೈ ಮಲ್ತು ತೋಜಾದೇರು ದಯಪಂಡ ಒಂಜಿ ಡಿಫ್ರೆಂಟ್ ಜೋನರ್ ದ ಮೂವಿ ಕೊಂಡ ಜನಕುಲು ಅವೇನ್ ಎಕ್ಸೆಪ್ಟ್ ಮಲ್ಪೇರು ಪನ್ಪಿನಕ್ಕೆ ಜೈ ಸಿನಿಮಾ ಒಂಜಿ ನಮಕ್ ಪ್ರತ್ಯಕ್ಷ ಉದಾಹರಣೆ ಉಂಡು ಬಹುಶಃ ಐತ ಒಟ್ಟಿಗೆ ಅಕಲ್ನ ಹಾರ್ಡ್ ವರ್ಕ್ ಮಸ್ತ್ ಉಂಡು ಎಂಕ್ಲೆಗ್ ಏಪಲ್ ಲೈಕ್ ಅಪಿನಿ ಅರ್ನ ಒಂಜಿ ಹಾರ್ಡ್ ವರ್ಕ್ ಬಗ್ಗೆ ಡೆಡಿಕೇಶನ್ ಸೊ ನಿಖಿಲ ಒಂಜಿ ಜೋರಾಯಿನ ತಾಟಿದ ಮೂಲಕ ರೂಪೇಶ್ ಶೆಟ್ರಿಗೆ ಈ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ ಸೊ ಕಟ್ಟೆಮಾರು ಸಿನಿಮಾದ ಬಗ್ಗೆ ಒಂಜಿ ರಟ್ಟು ಪೊರ್ಲದ ಬಾತಾರೆ ರೂಪೇಶ್ ಅಣ್ಣ ನಮಸ್ಕಾರ ಮಾತಾರಿಲ್ಲ ಎನರ್ಜಿ ಓಕೆ ಬಾರಿ ಖುಷಿ ನಾನು ರಿವ್ಯೂ ಕೊರ್ಪುನ ದಾಲೇಜ್ ನಿಕ್ಲ ವಿಸಿಲ್ ನಿಕ್ಲ ತಾಟಿಯ ಪನೊಂದುಂಡು ಟ್ರೈಲರ್ ವಾಲ್ ಲೆವೆಲ್ ಉಂಡು ಬಹುಶಃ ಒಂಜಿ ಸಿನಿಮಾ ಮೇಕರ್ ಆದ ಒಂಜಿ ತುಳು ಸಿನಿಮಾ ಮೇಕರ್ ಆದ ಎಸ್ಪೆಷಲಿ ಬಾರಿ ಖುಷಿ ಆಗ್ಬಿಡುದು ಯಾಕಂದ್ರೆ ಕ್ವಾಲಿಟಿ ಕಂಟೆಂಟ್ಸ್ ಏತ್ ಸಿನಿಮಾ ರಂಗಕ್ಕೆ ಬರ್ಪುಡು ಆತ ಸಿನಿಮಾ ರಂಗ ಬುಲೆಯೊಂದು ಬೋಪುಂಡು ಸೊ ಎಂಕ್ಲೆಲ್ಲ ಎಫರ್ಟ್ ಆತೈತೆ ಜೈ ಸಿನಿಮಾ ಮಲ್ಪುನಾಗ ನಮ್ಮ ತೆರಟ್ಲೆತ್ತಿನ ಆತ ಕಾಮಿಡಿ ಒಂಚೂರು ಕಮ್ಮಿ ಮಲ್ತದ ಒಂಚೂರು ಕಂಟೆಂಟ್ ಒಂಚೂರು ಫೋಕಸ್ ಮಲ್ಪಡುವುದು ಬಟ್ ಅಲ್ಲ ಈತ ಧೈರ್ಯ ನಮ್ಮ ತೋಜ ನಮ್ಮನ್ನೆಲ್ಲ ಎಂಟರ್ಟೈನ್ಮೆಂಟ್ ಇದೇ ಒಂಚೂರು ಗೊಬ್ಬ ಒಂದಿಲ್ಲ ಬಿಕಾಸ್ ಅವನ್ನೆಲ್ಲ ಒಂಚೂರು ಟೈಮ್ ತಾಕೊಡು ಬಿಕಾಸ್ ನಮ್ಮ ಒಂಚೂರು ಹಿಟ್ ಫಾರ್ಮುಲಾದ ಪಿರೋ ಪೋನಾಗ ಆಂಡ ಜೈಟ್ ನಮ್ಮ ಟ್ರೈ ಮಲ್ದ ಆಂಡ ಈ ಟ್ರೇಲರ್ ತೂನಾಗ ಯಾನೊಂದು ಪಿರಮಿಡ್ ಪರಲಿ ತುರುಟ್ಲ ಬಾರಿ ಎಡ್ಡೆ ಕಂಟೆಂಟ್ ರೆಡಿ ಆವೊಂದುಂಡು ಒಂದು ಕಟ್ಟೆಮಾರ್ ಡೆಫಿನೆಟ್ಲಿ ಒಂದು ಬ್ಯೂಟಿಫುಲ್ ಆನ ಕಂಟೆಂಟ್ ಇನ್ ಪಂಡ್ರೆ ಒವೇ ಡೌಟ್ ಇಜ್ಜಿ ಯಾನ್ ರಡ್ಡು ಸಲ ಪ್ಲೇ ಮಾಡ್ಕೊಂಡಾಗಲ್ಲ ಅವೇ ಕ್ಯೂರಿಯಾಸಿಟಿ ಕೂಡ ತೋಂದಿತ್ತು ದಾಗನ್ ಪನ್ನಾಗ ಹೆಂಗ್ ನೆಕ್ಸ್ಟ್ ಸಿನಿಮಾಗೆ ಇರಲ್ಲ ಹೆಲ್ಪ್ ಆಪರ ಒಂಜಿ ಎಸ್ಪೆಷಲಿ ಮ್ಯೂಸಿಕ್ ಬಾರಿ ಖುಷಿ ಅಂಡ್ ಬಾರಿ ಫ್ರೆಶ್ ಫೀಲ್ ಆವೊಂದುಂಡು ಐದೊಟ್ಟಿಗೂ ಸಿನಿಮಾಟೋಗ್ರಫಿ ಅನ್ನು ಐಟ್ ತೂಜಾನ್ ಏರ್ ಸಿನಿಮಾಟೋಗ್ರಫಿ ಅಂತ ಬಟ್ ಏರ್ ಆದಿತ್ತಿಲ್ಲ ಸಂತೋಷ್ ಮೂರು ಇಲ್ಲರ ಓಕೆ ಸಂತೋಷ್ ಅಣ್ಣ ಹ್ಯಾಟ್ಸ್ ಆಫ್ ಟ್ರೈಲರ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಮಲ್ದಾರೆ ಸಂತೋಷ್ ಅಣ್ಣ ಸಿನಿಮಾಟ್ಲ ಏನು ಎಕ್ಸ್ಪೆಕ್ಟ್ ಮಲ್ತೊಂದಿಲ್ಲ ಅಂಡ್ ಜೆ ಪಿ ಅಣ್ಣ ಸೂಫ್ರಮ್ ಸೋ ಇವಾಗ ಹೆಂಗ್ ಕಾತೋದಿದೆ ಆಕ್ಟ್ ಏನ್ ಮಾಲ್ ಬೇರೆ ಮೇಲೆ ಏಪ ಬರ್ರೆ ಮೇಲೆ ನೆಕ್ಸ್ಟ್ ಸಿನಿಮಾ ಅಂದ್ರೆ ಸೊ ಒಂದು ಪ್ಯೂರ್ ದಾದ ಅನ್ಪೇರು ಒಂದು ಖಳನಾಯಕನ ಐ ಮೀನ್ ಫೇಸ್ ಒಂದು ರಿಯಾಕ್ಷನ್ಸ್ ಮತ್ತೆ ತೂನ ಗೊತ್ತಾ ಸಮಥಿಂಗ್ ಡಿಫ್ರೆಂಟ್ ಆರ್ ಟ್ರೈ ಮಲ್ದಿರ್ ನೆಟ್ಟಿದೆ ಆರೇ ಪನ್ನೊಂದಿಲ್ಲ ಡಿಫ್ರೆಂಟ್ ಇಜ್ಜಿನ್ ಬಟ್ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತೊಂದಿಲ್ಲ ಯಾರು ನೆಟ್ಟಿದೆ ಸೊ ಖಂಡಿತ ಅಂಚಿನ ಒಂದು ಎಕ್ಸ್ಪೆಕ್ಟೇಷನ್ ಈ ಸಿನಿಮಾದ ಮಿತ್ತು ದಿಯೋಡೆ ಒಂದು ತುಳು ಸಿನಿಮಾ ಮೇಕರ್ ಆದ ಬೇತೆ ಇಂಡಸ್ಟ್ರಿ ಜೊಂಡ ಅಂತ ಗೊತ್ತು ನಮ್ಮ ಏಪಲ್ಲ ಖುಷಿ ಪಡಪ್ಪ ದಾಯಕನ್ ಪಡ ಇಟ್ಟು ಸ್ವಾರ್ಥ ಉಂಟು ಎನ್ನ ಸಿನಿಮಾ ಮಾತ್ರ ಹಿಟ್ ಆಡದ ಇಂಡಸ್ಟ್ರಿ ಏಪಲ್ಲ ಬದುಕರ ಸಾಧ್ಯ ಇಜ್ಜಿ ಮಸ್ತ್ ಜಂತ ಸಿನಿಮಾ ಹಿಟ್ ಆವೊಂದು ಪೋಣ ಮಾತ್ರ ಒಂದು ಇಂಡಸ್ಟ್ರಿ ಅವಳು ಆಯರ ಸಾಧ್ಯ ಇಜಿನ ತುಲೆ ಎನ್ನ ಸಿನಿಮಾ ಯಾನೇ ಮಂತೊಂದು ಪ್ರತಿ ಸರಲ್ಲ ಸೊ ಎನ್ನ ಸಿನಿಮಾದ ಬೇತೆ ಮಲ್ಪಡ್ದಾಣ ಒಂದು ಇಂಡಸ್ಟ್ರಿ ಗ್ರೋ ಆವಡು ಐಕೆ ಹ್ಯಾಟ್ಸ್ ಆಫ್ ಪನ್ನಡ ನಾವು ಲಂಚು ಲಾಲ್ಸರ್ ದಾಯಕನ್ ಪನ್ನಡ ಬ್ಯಾಕ್ ಟು ಬ್ಯಾಕ್ ಒಂದು 3-4 ಸಿನಿಮಾ ಮಲ್ಪೇರಂತ ಪನ್ನಡ ಐತೆ ಉದ್ದೇಶ ಸಿನಿಮಾ ಕಾಸ ಆವಡೋದತ್ತು ಬಹುಶಃ ಸಿನಿಮಾ ರಂಗ ಬುಲಿ ಹೊಡೋದು ಲಂಚುಲಾಲ್ ಜೋರಾನ ಚಪ್ಪಾಳೆ ಮಾತಾಡ್ಲಕ್ಕೊಂಡು ಅಂಡ್ ಐತೆ ಒಟ್ಟುಗಾರ ಪ್ರತಿ ಸಿನಿಮಾಗಳ ಸಪೋರ್ಟ್ ಮಲ್ಪೇರು ಬೇತೆ ಸಿನಿಮಾಗ ಐಕ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಒಂಜೊಂಜಿ ಸಿನಿಮಾ ಹೊಸ ಸಿನಿಮಾ ಬಂದಾಗ ಒಂಜೊಂಜಿ ಡೈರೆಕ್ಟರ್ ಆ್ಯಡ್ ಆಗೋಗ್ಬೇರು ಬಟ್ ಈ ಸಿನಿಮಾ ಒಂಜಿ ಅಮರ್ ಜೋಕಲ್ ಪುಟ್ಟಿಲಾಗ ರಡ್ಡೆ ಡೈರೆಕ್ಟರ್ ಆ್ಯಡ್ ಆಗೋದಿಲ್ಲ ಬಟ್ ಒಂದು ಕ್ವಾಲಿಟಿ ಸಿನಿಮಾ ಕೊರ್ಪು ಅಂಚಿನ ಡೈರೆಕ್ಟರ್ ಆ್ಯಡ್ ಆಗೋದಿಲ್ಲ ಒಂದು ಖುಷಿ ಆಗೋದುಂಡು ಸೊ ಕಟ್ಟೆಮಾರ್ ನಮ್ಮ ಈತ ಜನ ಬೈದಾರು ನಿಗ್ಲು ಬತ್ತಿನ ಒಂಜಿ ಮಲ್ಲ ವಿಷಯ ಆಯ್ತು ಒಟ್ಟಿಗೂ ನಮಗ್ ಮಾತಾಡಕ್ಕೆ ಒಂದು ಜವಾಬ್ದಾರಿ ಉಂಟು ದಾದನ್ ಬಂದಾಗ ಪ್ರತಿ ಸಲ ಸುಮಾರು ಜನ ಸೋಷಿಯಲ್ ಮೀಡಿಯಾ ಬಂದ್ಬರು ಎಂಟ ಕಂಟೆಂಟ್ ಬರ್ಬೋದು ಮಾರ ಎಂಟ ವಿಷಯ ಬರ್ಬೋದು ಮಾರ ತುಳುಟು ಇಂಚಿನ ಸಿನಿಮಾ ಬಂದಾಗ ಅಂಚ ಪನ್ಪುನಾಗ್ಲಿ ಎದುರುಂತದೇನು ಹಿಟ್ಟು ಮಲ್ಪರ ಟ್ರೈ ಮಲ್ತಿನ ಮಾತ್ರ ತುಳುಟೆಡೆ ಕಂಟೆಂಟ್ ಬರ ಸಾಧ್ಯ ಸೊ ನಿಕ್ಲು ಮಾತಾರಲ್ಲ ಮೊನ್ನೆ 400 ಜನ
ನಿಖಿಲ್ ಮನಸ್ಸು ಮಾಲ್ತನುಂಡದೆ ಫಸ್ಟ್ ದಿನ ನೆಕ್ಸ್ಟ್ ಲೆವೆಲ್ ಓಪನಿಂಗ್ ಬರ ಸಾಧ್ಯ ಉಂಡು ಸೊ ನನ್ನ ರಿಕ್ವೆಸ್ಟ್ ಒವ್ವೇ ಎಡ್ಡೆ ತುಳು ಸಿನಿಮಾ ಬಂದಾಗಲ್ಲ ಐ ನಿಖಿಲ್ನ ಸಿನಿಮಾ ಅಂತ ಪ್ರಮೋಟ್ ಮಾಡ್ತೆ ಪ್ರೋತ್ಸಾಹ ಅನ್ರಿ ಯಾನಂತೂ ಖಂಡಿತ ಒಳ್ಳೆ ಇಡೀ ಟೀಮುಲ್ಲ ಕಡೆ ಬಂದು ಕೊಡ್ತೀನಿ ಪ್ರಮೋಟ್ ಮಾಡ್ತಾರೆ ದಾದನ ಕಂಟೆಂಟ್ ಮಾಡ್ತೀನಿ ಥ್ಯಾಂಕ್ ಯು ನನ್ನ ಪಾತ್ರ ಅಕ್ಲೆ ಪುಣ್ಯರು ಒಂಚೂರು ಕಮ್ಮಿ ಪಾತ್ರ ಹಿಡಿತೆ ಇನ್ನು ಸಾತ್ ಖುಷಿ ಆದ ಪಾತ್ರ ಕಟ್ಟೆ ಮಾರ್ ಫಸ್ಟ್ ಡೇ ಡೆಫಿನೆಟ್ಲಿ ಮಾತಾಡ್ಲ ತುಲೆ ತುಳು ಸಿನಿಮಾ ರಂಗ ಒಂದು ಎಡ್ಡೆ ಕೊಡುಗೆ ಆಪುಂಡು ರೆಡ್ ಡೈರೆಕ್ಟರ್ ನಕ್ಲಿಲ್ಲ ಆಲ್ ದ ವೆರಿ ಬೆಸ್ಟ್ ಎಡ್ಡೆ ಔಟ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಲಾಟ್ ರೂಪೇಶ್ ಅಣ್ಣನ ಎಂಕುಲಿತ್ತರ ನಿಕುಲಿತ್ತ ಎಂಕುಲುಲ್ಲ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಇತ್ತಂದ ದೇವೆಲ್ಲ ನಮ್ಮೊಟ್ಟಿಗುಲ್ಲ ಅಂಚನೆ ಆಕ್ಟ್ರೆಸ್ ಲ ಬಾರಿ ಪೂರ್ಲು ತೋಜುಂದುಲ್ಲೆ ಸೊ ಎರಡು ಮೂರು ಆಕ್ಟ್ರೆಸ್ ನಂಗೆ ಬಾರಿ ಶೋಕ್ ಇದ್ದಾರೆ ಸೊ ಅಕ್ಲೆಗ್ ಆಲ್ ದ ಬೆಸ್ಟ್ ಟೋಟಲ್ ಎಷ್ಟು ಜನ ಪೆಜ್ಜಿದಾಂಡಿರಿ ನೆಕ್ಸ್ಟ್ ಗೆ ಇತ್ತನೆ ಮಂಡ್ರ ಜನ ಎರಡು ಜನ ಅಂತೂ ಡೆಫಿನೆಟ್ಲಿ ಮಂಡಿಡುಲ್ಲ ಎಸ್ ಬಹುಶಃ ಯಾರು ಬಂದಿರು ಇಂಡಸ್ಟ್ರಿ ಬೆಳೆಯೋಡು ಬಂಡದು ಜೇಪೆಂಡೆ ಒಂದೊಂದು ಯಾನ್ ಇತ್ತೆ ಅಡ್ವಾನ್ಸ್ ಕೊರ್ಬೆ ಡೇಟ್ಸ್ ಫ್ರೀ ಉಂಟಿಗೆ ಇನ್ನಿ ಪ್ರೋಗ್ರಾಮ್ ದೀತಿನೇ ಜೆಪಿ ಅಣ್ಣ ಹೇಳುತ್ತದೆ ಓಕೆ ಸೊ ರೂಪೇಶ್ ಅಣ್ಣೆ ಪಂಡ ಬಾರಿ ಪೊರ್ಲುದ ಪಾತೆರ ಏರು ಮೂವಿ ಮಲ್ತಲ್ಲ ನಮ್ಮ ಬೋದು ಸಪೋರ್ಟ್ ಮಲ್ಪಡು ಆ ಪ್ರತಿಯೊರಿಗೆಲ್ಲ ಸಪೋರ್ಟ್ ಮಲ್ತಂಡ ಮಾತ್ರ ನಮ್ಮ ಇಂಡಸ್ಟ್ರಿ ಬೆಳೆಯರ ಸಾಧ್ಯ ಬಂದು ಸೊ ಆ ಮಲ್ಲ ಮನಸ್ದಿದಾರ ಬೈದಿನಕ್ಕೋಸ್ಕರ ಅವರಿಗೆ ಮಲ್ಲ ತಾಟಿದ ಮೂಲಕ ನಮ್ಮ ಧನ್ಯವಾದ ಬಂದಿಲ್ಲ ಥ್ಯಾಂಕ್ ಯು ರೂಪೇಶ್ ಸ್ವರಾಜ್ ಅಣ್ಣ ಅರ್ನ ಕುಡ್ದು ಬಿಡಿಯ ಬಟ್ ಸ್ವರಾಜ್ ಅಣ್ಣೆ ದೈವ ಅಂತ ಬಂದಾಗ ರೇಪಲ್ಲ ಕನೆಕ್ಷನ್ ಉಂಟು ಸೊ ಅರೆಗ್ಲ ಆಲ್ ದ ವೆರಿ ಬೆಸ್ಟ್ ಮಾತ್ರ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ರೂಪೇಶ್ ಅಣ್ಣ ಥ್ಯಾಂಕ್ ಯು ವೆರಿ ಮಚ್ ಸೊ ಕಟ್ಟೆಮಾರು ಸಿನಿಮಾದ ಹೋಲ್ ಟೀಮ್ ದಯಮಲ್ತದ ವೇದಿಕೆ ಬೋರ್ಡು ಬಂದ ರಿಕ್ವೆಸ್ಟ್ ಮಲ್ತಂದಲ್ಲೇ ಸೊ ನಮ್ಮ ರಿವ್ಯೂ ರೂಪೇಶ್ ಅಣ್ಣೆ ಮಾತ್ರ ಕೊರಿನತ್ತು ನಿಖುಲ್ ಪೋನಗ ಅಲ್ಪ ನಮ್ಮ ಸೋಷಿಯಲ್ ಮೀಡಿಯಾ ಟೀಮ್ ಎದುರಿಪ್ಪುರು ನಿಖುಲ್ ಕೊರಪಿನ ಪ್ರತಿ ಒಂಜಿ ರಿವ್ಯೂಲ ಎಲ್ಲಂಜಿ ಸಿನಿಮಾಗ 400 ಜನ ಸೇರಿದ ನಡೆ ಅವು ಎನ್ನೆಂದಿನಾತು ಜನ 23ಗೆ ಈ ಒಂಜಿ ಥಿಯೇಟರ್ಗೆ ಬರ್ರೆ ಕಾರಣ ಹಾಕೊಂಡು ಸೊ ಪ್ರತಿ ಊರಿಲ್ಲ ನಿಖಿಲ ಹಾನೆಸ್ಟ್ ರಿವ್ಯೂನು ಈ ಒಂಜಿ ಸಿನಿಮಾದ ಬಗ್ಗೆ ಕೊರಡು ಬಂದು ನಮ್ಮ ರಿಕ್ವೆಸ್ಟ್ ಮಲ್ತಂದಲ್ಲ ಸೊ ಪೋಡು ಬಂದಿಜ್ಜಿ ಒಂಜಿ 1/4 ಗಂಟೆದ ಪ್ರೆಸ್ ಮೀಟ್ ಉಂಡು ಕುಲ್ಲ ರೀತಿನ ದಯಮಲ್ತದ ಕುಲ್ಲುಲಿ ಸೊ ಬೊಕ್ಕರ ಬೈದಿನ ಎಂಕಲ ಮಾತ ಪತ್ರಕರ್ತ ಮಿತ್ರರಿಗೆ ಎಂಕಲ ಇಡೀ ಕಟ್ಟೆಮಾರು ಸಿನಿಮಾ ತಂಡದ ಪರವಾದ ಅಸ್ತ್ರ ಪ್ರೊಡಕ್ಷನ್ ಟೀಮ್ದ ಪರವಾದ ಆ ಮೋಕಿದ ಸ್ವಾಗತ ಮಲ್ತಂದಿಲ್ಲ ಇತ್ತೆ ನಮ್ಮ ಇಡೀ ಟೀಮ್ ವೇದಿಕೆ ಬೋರ್ಡು ಬನ್ನಿ ರಿಕ್ವೆಸ್ಟ್ ಮಲ್ತಂದಿಲ್ಲ ಎಂಗಲ ಕಟ್ಟೆಮಾರು ಸಿನಿಮಾದ ಟೀಮ್ಗೋಸ್ಕರ ಬೊಕ್ಕರನೆಗಳ ತಾಟಿದ ಮೂಲಕ ಮೋಕಿದ ಸ್ವಾಗತ ಮಲ್ತಂದಿಲ್ಲ ಮಾತೆರೆಗ್ಲ ಬೇಜಾರು ಬಂತ ನೋಡ್ಚಿ ಖಾಲಿ 10 ನಿಮಿಷದ ಹೇಗೆ ಬಂಡ ಪಿದೈಪನ ರಿವ್ಯೂ ತಂದ್ರೆ ನಮ್ಮ ಮುಕುಲ್ಲ ಬೋರ್ಡು ಐಗೋಸ್ಕರ ಅಂಚ ಬೇಜಾರು ಬಚ್ಚಿ ಕೋಪವನ್ನು ಪಡ್ಚಿ ನೇರೋಡ್ಚಿ ಥ್ಯಾಂಕ್ಸ್ ಅಣ್ಣ ಓಕೆ ಎಂಚಾಡು ಟ್ರೈಲರ್ ಎಂಚಾಂಡು ರೂಪೇಶ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಒಂಜಾತ ಎಡ್ಡೆ ವಿಷಯ ಬಂಡಾರು ಚಿತ್ರರಂಗದ ಮಾತ ಗೊತ್ತು ಒಂಜಿ ಅನುಭವಿ ಒಂಜಿ ನಿರ್ದೇಶಕ್ಕೆ ಅಂಚನೆ ನಟೆ ಆರು ಭಕ್ತದ ಐಕೆ ಪಂಡ ನೆಂಜಿ ತೂಕ ಅಂಚನೆ ಒಂಜಾತ್ ನಿರ್ದೇಶಕರುಲ್ಲಾರು ನಿಖಿಲ್ಲ ಅಂಚನೆ ಎಂಕಲ ನಮ್ಮ ಮಿತ್ರರು ಸಿನಿಮಾನು ಫಸ್ಟ್ಗೆ ನಿಖಲ್ಕೊಂದು ಜನಕ್ಕೆ ನಡೆ ಎತ್ತವನು ಅಂಚನ ನಿಖಿಲ್ ಬಾರಿ ಮಲ್ಲ ಸಪೋರ್ಟ್ ಬೋಡು ನಿಖಿಲಿಗೆ ಇಷ್ಟ ಆದಿತ್ತು ನಾವು ನಿನಕೊಂದು ಜನಕ್ಲಿಗೆ ಎತ್ತವನು ಅಂಚಿದ ಬಾರಿ ಮಲ್ಲೊಂಜಿ ಕೆಲಸ ನಿಖಿಲ್ ದಾವಡ್ ಬಂದು ಎಂಗ್ಲ ಕಟ್ಟೆ ಮಾರು ತಂಡದ ಒಂಜಿ ಆಸೆ ಲಂಚ್ ಬಾಯ್ ನಿರ್ದೇಶಕ ಇರ್ತಲ್ಲ ಕೇಂದ್ರದ ಮಾತಿರ್ಗಳು ನಮಸ್ಕಾರ ಇತ್ತೆ ದಾದ ಟ್ರೈಲರ್ ತೂಪಾಯನ ಅವು ಒಂಜಿ ಖಾಲಿ 10% ನನ್ನ 90% ಎಲ್ಲ ಒಂಜಿ ಮೂವಿಡ್ ಆಯ್ನಾತ್ ನನಾತ್ ಕ್ವಾಲಿಟಿದ ಕಂಟೆಂಟ್ ಮಸ್ತ್ ಉಂಡು ನಮ್ಮ ದಾಲ ಪೊಸತ್ ಮಲ್ದನ್ ದಾಲತ್ ಆ ಕತೆಗೆ ದಾದ ಬೋಡ ಅವೇನು ಮಲ್ತೊಂದು ಪೋತ ಚೇಂಜ್ ಕನ್ಪ ಅವು ಮತ್ತು ದಾಲ ಪೊಂದಿಜ್ಜ ಒಂಜಿ ಎಟ್ಟೆ ಕತೆ ಕೊಡ್ತಾ ಅವೇನು ಜನಕ್ಲೇನ್ ಮುಟ್ಟದು ಆ ಜನಕ್ಕಳು ಬರ್ತದ ಎಂಕ್ಲಿಗೆ ಒಂದು ತೂಂಡ ಆ ಕ್ವಾಲಿಟಿ ಫಿಲ್ಮ್ ಎಂಚೊಂಡೊಂದು ನಮಕೊಂಜಿ ಖುಷಿ ಆಪುಂಡ ಆತೆ ವಿಷಯ ఒక లంచ్ బాయ్ ಪಾತೆ ನಮಸ್ತೆ ಮಾತಾಡಿಲ್ಲ ನಾನು ಆಪಲ್ ಪನ್ಪಲಕ್ಕೆ ನಮ್ಮ ಮೈಕಡೆ ಬರೋ ಪಾತೆ ಇಂಚಿನ ನಮ್ಮ ಟೀಮ್ಗೆ 100% ಬ್ಯಾಕ್ಡ್ ಸಪೋರ್ಟ್ ಮಾಡ್ಪಾವೆ ಆಪಣ ನಮ್ಮಡ್ದ ಆಪಣ ಬೇಲ 100% ಅವೇ ನಾ ಯಾನಿ ಆಪಲ ಪನೊಂದುಪ್ಪೆ ಒಂಜಿ ನಮ್ಮ ತುಳು ಇಂಡಸ್ಟ್ರಿಗೆ ದಾದಾನ ಒಂಜಿ ರೂಪೇಶ್ ಜಿ ಬತ್ತು ಪಂಡೇರು ಬ್ಯಾಕ್ ಟು ಬ್ಯಾಕ್ಸ್ ಮೂವಿ ಅವು ದಾದಾನ ನಮ್ಮ ಇಂಡಸ್ಟ್ರಿಗೋಸ್ಕರ ನಮ್ಮಡ್ದ ಆಪಣ ಪ್ರಯತ್ನ ನಮ್ಮಲ್ಲ 100% ನಮ್ಮ ಮಂತೊಂದುಲ್ಲ ಅವಲ್ಲ ನಮ್ಮ ತ್ರೋಡಿತ ಥರ್ಡ್ ಮೂವಿ ಈ ಥರ್ಡ್ ಮೂವಿಲ ಬತ್ತಿನೆಲ್ಲ ಪೂರಲ್ಲ ನ್ಯೂ ಹೊಸ ಡೈರೆಕ್ಟರ್ಸ್ ಸೊ ಅಕ್ಲೆಗೋಸ್ಕರ ನಮ್ಮ ಸಪೋರ್ಟ್ ಮಂತೊಂದುಲ್ಲ ಅನ್ಕೊಂಡೆ ಜನವರಿ 23 ತಾರೀಕು ನಮ್ಮ ಈ ಕಟ್ಟೆಮಾರ್ ಪಂಡ ಮೂವಿ ರಿಲೀಸ್ ಆಗುಂಡು ಸೊ ಅದರ್ ಲ್ಯಾಂಗ್ವೇಜ್ ನಮ್ಮಲ ದಾಲ ಕಮ್ಮಿ ಇತ್ತು ಹತ್ತದು ಬಂದು ತೋಜಾರಿಗೋಸ್ಕರ ನಮ್ಮ ಪ್ರಯತ್ನ ಮಂತೊಂದುಲ್ಲ ರೂಪೇಶ್ ಜಿ ಅವಡ ಎಂಟೈರ್ ತುಳುನಾಡಿನ ನಮ್ಮ ಏರ್ಬರ ಕಲಾವಿದರುಲ್ಲ ಅಕ್ಲ ಪೋರ ಒಂಜಿ
ಪ್ರಯತ್ನ ಮಂತೊಂದುಲ್ಲ ಐಕೋಸ್ಕರ ನಮ್ಮ ಒಂಜಿ ಈ ಕಟ್ಟೆಮಾರ್ ಪಂಡ ಒಂಜಿ ಮೂವಿ ಇಂದು ತುಳು ಇಂಡಸ್ಟ್ರಿಗೆ ಒಂಜಿ ಕೊಡುಗೆ ಬಂದು ಬರೋದಿಲ್ಲ. ಥ್ಯಾಂಕ್ ಯು. ಎಸ್ ಸುರುಗಾದ ಮಾತಾಡಿಗ್ಲ ಸೋಲ್ಮೇಲು ಮೋಕೆದಿದ್ದು ಬೈದಾರ ನಿಕ್ಲೆಗ್ ಮಾತಾಡಿಗ್ಲ ಥ್ಯಾಂಕ್ಸ್. ಇಂಚೆನೆ ಸಿನಿಮಾಗಳ ಸಪೋರ್ಟ್ ಮಲ್ಪಲೆ ರೂಪೇಶ್ ಅನ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಅಂತೆ. ಟೈಮ್ ಒಂದಂತ ಮನಸ್ಲ ಬೋಡು ಒಂಜಿ ಕಡೆಗೆ ಪೋದು ನಾವು ಸಪೋರ್ಟ್ ಮಲ್ಬೋಡು ಅಣ್ಣ ಯಾಂದಾದ ಕಡಪಣಲ ಏನು ಸ್ಟೋರಿ ಬಾರ್ದು ಏಪಲ್ಲ ಸಪೋರ್ಟ್ ಮಲ್ದ ರೂಪೇಶ್ ಅನ್ನ ಥ್ಯಾಂಕ್ ಯು. ಅಂಚೆನೆ ಈ ಟೀಮ್ ನಮ್ಮ ಹೊಸತ್ತೊಂಜಿ ಟೀಮ್ ಒಂಜಿ ಕಥೆನ ಬರೆದ ಅವೇನು ಸಿನಿಮಾ ಮಲ್ಪೋಡು ಬೇತ ರೀತಿದ ಒಂಜಿ ಕಲ್ಪನೆಡ್ ಸರ್ ನಡೆ ಪೋನಾಗ ಆ ಕಥೆನಾರಕ್ಕೆ ಎಂದು ಓದೊಂದು ಇಂಗ್ಲೀಷ್ ಸಪೋರ್ಟ್ ಮಲ್ತಿನಕ್ಕೆ ರೆಗ್ಲ ಥ್ಯಾಂಕ್ಸ್ ಸರ್. ಮಸ್ತ್ ಎಲ್ಲಿಯ ಪಾತ್ರ ಒಂದು ಥ್ಯಾಂಕ್ಸ್ ಪಂಡ ಅಣ್ಣ ಮಸ್ತ್ ಮಲ್ಲ ಮಟ್ಟದ ಇಂಗ್ಲೀಷ್ ಸಪೋರ್ಟ್ ಮಲ್ದೆ ರಂಚೆ ನೆಗುಲ್ ದಾದ ಸುರು ಕಡೆ ಪೋನಗಲ ನಮ್ಮ JPN ಅವಾರ್ಡು ಸ್ವರಜನ್ ಅವಾರ್ಡು ಮಾತಿರ್ಲಿ ಫಸ್ಟ್ ಟೈಮ್ ಬರ್ಪಿನೊಂಜಿ ಡೈರೆಕ್ಟರ್ ನಕ್ಲ ಟ್ರೀಟ್ ಮಲ್ಪಂದೆ ಕೈದಲ್ಲಿ ಎತ್ತದ ಆ ಕಥೆನ ಕೇಂದು ಆ ಕಥೆ ದಾಲ ಇತ್ತು ನಾನು ಅಂಚಿ ಚಕ್ನ ಸೈಡ್ ದಾಲ ಇತ್ತು ನನ್ನ ಪಂಡದ ಅವೇನು ಕೂಡ ಎಂಗುಲ್ ಕರೆಕ್ಷನ್ ಮಲ್ತು ಅಂಚಪುರ ಮಲ್ತದ್ದು ಅವೇನೊಂಜಿ ಎಂಗ್ಲೆ ಎಡ್ಡೆ ರೀತಿಯ ಪಂತಿನಂಚಿನ JPN ಅವಾರ್ಡು ಸ್ವರಜನ್ ಅವಾರ್ಡು ಮಾತೆರೆಗ್ಲ ಥ್ಯಾಂಕ್ಸ್ ಮನ್ಪೆ ಅಂಚೆನೆ ಒಂಜಿ ಎಡ್ಡೆ ರೀತಿಯ ಸಿನಿಮಾನು ಮಲ್ತದ ಅವನ್ಪಿನೊಂಜಿ ನಂಬಿಕೆ ಉಂಡು ಎಂಗ್ಲೆಗ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಒವ್ವೇ ರೀತಿಗಳ ನಿಕುಲು ಎಲ್ಲೊಂಜಿ ಬತ್ತ ಸಿನಿಮಾ ತೂನಾಗ ನಿಕ್ಲೆಗ್ ಒಂಜಿ ಸಿನಿಮಾ ಈ ಸಿನಿಮಾ ತೂದು ದಾಲ ಎಂಗ್ಲೆಗ್ ಒಂಜಿ ಟೈಮ್ ವೇಸ್ಟ್ ಅಣ್ಣ ಅಂಚಿನ ಒಂಜಿ ಫೀಲ್ ಖಂಡಿತವಾದ್ಲ ಬರ್ಪುಜಿ ಪರ ನಂಬಿಕೆ ಎಂಕೊಂಡು ನಿಕುಲು ಬತ್ತ ತೂಲೆ ನಿಕ್ಲ ಫ್ಯಾಮಿಲಿ ನಿಕ್ಲ ಫ್ರೆಂಡ್ ಸರ್ಕಲ್ ಮಾತಲ್ಲಿ 90 ಕುಡೋರ ತೂಪರ್ ಮನ್ಪುರ ಅಂಚಿನ ಒಂಜಿ ನಂಬಿಕೆ ಉಂಡು. ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಲ್ಪೆ. ಮಾತರಿಗೆ ನಮಸ್ಕಾರ. ಮೀಡಿಯಾದ ಕಲೆಗಳ ಥ್ಯಾಂಕ್ ಯು ಸೋ ಮಚ್. ಎಂದೆನ ಫಸ್ಟ್ ಪ್ರೆಸ್ ಮೀಟ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಮೂವೀಸಲ್ಲಿ ಮ್ಯೂಸಿಕ್ ಕೊಡ್ತಂಡು ಸೊ ಅಕ್ಕಲು ಆ ಶೋಕ್ ಔಟ್ಪುಟ್ ಕೊರನೇಕೋಸ್ಕರ ಹೆಂಗೆ ಆ ಶೋಕ್ ಮ್ಯೂಸಿಕ್ ಕೊರ್ರೆಗಾಂಡೆ. ಥ್ಯಾಂಕ್ ಯು ಸೋ ಮಚ್ ಟು ಲಂಜುಲಾಲ್ ಸರ್ ಫಾರ್ ದ ಗೋಲ್ಡನ್ ಆಪರ್ಚುನಿಟಿ. ಹೆಂಗೊಂದು ಗೋಲ್ಡನ್ ಆಪರ್ಚುನಿಟಿ ಮಾತೆಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ಎಂಚನೆ ಮೋಕೆ ಪಡ್ ಬಂದ್ಕೇನು. ಥ್ಯಾಂಕ್ ಯು ರೂಪೇಶ್ ಅಣ್ಣ. ಥ್ಯಾಂಕ್ ಯು ಸರ್. ನಮಸ್ತೆ ಮಾತೆರೆಗ್ಲ ಸುರ್ತಾದ ರೂಪೇಶ್ ಶೆಟ್ಟಿ ನಿದಾದ ಪಂಡೇರ್ ಆ ಒಂಜಿ ವರ್ಡ್ ಇತ್ತು ಪನ ಇಂಚಿನ ಒಂಜಿ ಸಿನಿಮಾ ಮನ್ಪೋಡಂಡ ಐಕ್ ಧೈರ್ಯ ಓಡು ಆ ಧೈರ್ಯಡ್ ಇನ್ನಿಲ್ಲ ಅಂಚುಲಾಲ್ ಸರ್ ದಾದ ಸಿನಿಮಾ ಮಂದೇರು ಔಟ್ಪುಟ್ ಬಾರಿ ಎಡ್ಡೆ ಬೈದನು ಏಪಲ ಇಂಕ್ಲೊಂಜಿ ಶಬ್ದ ಯೂಸ್ ಮನ್ಪ ಸಿನಿಮಾಡು ಪೊಸತ್ ದಾದನ ಕೊರ್ತಾ ಬಹುಶಃ ಈ ಸಿನಿಮಾ ಯಾನ್ ತೂಯಿಬೊಕ್ಕ ಪೊಸತ್ ದಾದನ ಕೊರ್ತಾ ಅಂದ್ ಇಂಕ್ ಬರುದಿಜ್ಜಿ ಬಟ್ ಹೊಸ ಎಕ್ಸ್ಪೀರಿಯನ್ಸ್ ಒಟ್ಟಿಗೆ ಬಿದೈ ಬತ್ತೆ ಅಂತ ಖಂಡಿತವಾಗ್ಲಿ ಅನ್ಪಂತ ಒಂದು ಈ ಸಿನಿಮಾಡು ನಂಚಿನೊಂದು ವಿಶೇಷತೆ. ಸೊ ಒಂಜಿ ಸಿನಿಮಾ ರಂಗ ಗ್ರೋ ಆಡು ಮಲ್ಲ ಆಡುಂದಾನಾಗ ಇಂಕ್ಲ ಅಲ್ಪ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ಪನ್ಪನ ಒಂಜಿ ಹೊಸತ್ತಾದ ಪ್ರತಿ ಸರ್ತಿ ಬರೋದುಂಡುಂದಾನಾಗ ಒಂಜಿ ಫ್ರೆಶ್ ಆ್ಯಕ್ಟರ್ಸ್ ಆದುಪ್ಪು ಹೊಸ ಮೋನೆಲ್ ಆದುಪ್ಪು ಮಸ್ತ್ ಕನ್ಸಿಡರ್ ಆಪುಂಡು ಅವು ಜನಕ್ಲಿಗೆ ಒಂಜಿ ಫ್ರೆಶ್ನೆಸ್ ಫೀಲ್ ಆಪುಂಡು ಥಿಯೇಟರ್ಡ್. ಸೊ ಆ ಒಂಜಿ ಪ್ರಯತ್ನ ಈ ಸಿನಿಮಾಡ ಆತನು ಅವೇ ರೀತಿ ಈ ಸಿನಿಮಾನ ನಾನು ತೂದು ಪಾತಿರೋದಿಲ್ಲ. ಆ್ಯಕ್ಚುಲಿ ಈ ಸಿನಿಮಾನ ತೂದು ಆತ ಧೈರ್ಯಡಿ ಅನ್ನೋದನ್ನು ಪಾತಿರೋದಿಲ್ಲ. ಎಲ್ಲದ ದಿನ ಇಂಚಿನ ಒಂಜಿ ಸಿನಿಮಾ ಗೆಂದೋಡುಂದ ಅಣ್ಣ ಶುಕ್ರವಾರ ಶನಿವಾರ ಐತಾರ ಜನ ಬರ್ಪುಂಡು ಭಾರಿ ಇಂಪಾರ್ಟೆಂಟ್. ರೂಪೇಶ್ ಶೆಟ್ರಿಗೆ ಭಾರಿ ಅಡ್ಡೆ ಗೊತ್ತು ನಾಕಿ ಏತು ಪುಡೇರು ಬೇರೆ ಇಂಚಿನ ಪೂರ ಕಸರತ್ತು ಮನ್ಪುನು ಇಂಚಿನ ಅವು ಸ್ಕೀಮ್ ಅವನ್ ಪೂರ ಸುಮಾರು ದೀಪನು. ಸೊ ಇಂಚಿನ ಒಂಜಿ ಸಿನಿಮಾ ಪತ್ತಿನದಾನಾಗ ಮಾಧ್ಯಮ ಮಿತ್ರಡೆ ಅನ್ನೋ ರಿಕ್ವೆಸ್ಟ್ ಸ್ಪೆಷಲ್ ಇಂಟ್ರೆಸ್ಟೆಡ್ ನೆಕ್ಕೊಂಜಿ ಸ್ಪೆಷಲ್ ಪ್ರಮೋಷನ್ ಅಗತ್ಯ ಉಂಡು ಅಂದೇ ಅನ್ ಪನ್ಪೆ ಕಾನ್ಫಿಡೆನ್ಸ್ ಅದು ಪನ್ನೊಂದಿಲ್ಲ. ಈ ಸಿನಿಮಾಡು ಆ ಒಂಜಿ ದಮ್ಮುಂಡು ನಮ್ಮ ಗೆಂದವಡು ಈ ಒಂಜಿ ಸ್ಟಾರ್ಟ್ ಆಂಡನಾಗ ಇದು ರೂಪೇಶ್ ಪನ್ ಲೆಕ್ಕನೆ ಬೇತೆ ಬ್ಯಾನರ್ ದಕ್ಲೆ ಒಂಜಿ ಕ್ಲಾರಿಟಿ ತಿಕ್ಕೊಂಡು ಓಕೆ ಎಂಕ್ಲಿ ಇದು ಒಂಜಿ ಕೋಟಿ ಪಾಡೊಂದಿಲ್ಲ ಒಂಜರೆ ಕೋಟಿಗೆ ಒಂಜಿ ಕಂಟೆಂಟ್ ಪಾಡೊಂದಿಲ್ಲ ಅಂದನಾಗ ವಾ ರೀತಿ ಟ್ರೈ ಮನ್ಪೊಲಿ ಒಂಚಿನ ವಾ ಟೈಪ್ ಕತೆಕುಲಿನ ಪರ ಕನೆಯರ ಪ್ರಯತ್ನ ಮನ್ಪೊಲಿ ಆ ಒಂಜಿ ಗ್ರಿಪ್ ಅಂತ ಪನೋಲಿ ಆ ಸಿನಿಮಾದ ಕತೆ ತಮ್ಮಿತ್ತು ಗ್ರಿಪ್ ತಿಕ್ಕೊಂಡು ಅವೇ ರೀತಿ ಈ ಸಿನಿಮಾ ಎಡ್ಡೆ ಮಟ್ಟದ ಪೋಂಡ ದಾಯ ನಂಗೆ ತುಳುಡ್ದು ಕನ್ನಡಕ್ಕೆ ಪೋಯರ ಬಲ್ಲಿ ಪಣ ಮೂಲು ಎಡ್ಡೆ ವರ್ಕ್ ಆಂಡ ಮಾತ್ರ ಕನ್ನಡ ರಿಲೀಸ್ ಮನ್ಪನ ಒಂಜಿ ಧೈರ್ಯ ಬರ್ಪುಂಡು ಆತ ಟಾಕ್ ಕ್ರಿಯೇಟ್ ಆಂಡ ಮಾತ್ರ ಇನ್ನು ಎಂಕಲ್ನೊಟ್ಟಿಗೆ JP ಉಳ್ಳೇರು. ಸೊ ಸಿನಿಮಾಡು ಅದ್ಭುತವಾದ ಒಂಜಿ ಪಾತ್ರ ಆರು ಮಂದಿರು ಭಾರಿ ಶೋಕ್ ಬೈದಂಡೆ ಯಾನ್ ಈ ಸಿನಿಮಾ ತೂಯಿ ಲೆಕ್ಕನೆ ಪಿದ ಇವತ್ತು ಪಂತಿನ ಪಾತ್ರವೇ ಪಣ ದೈವನ ತೋಜಾವಂದೆ ಒಂಜಿ ನಂಬಿಕೆದ ಮಿತ್ತು ಪೋಯಿನಂಚಿನ ಕತೆ. ಸೊ ಪ್ಯೂರ್ಲಿ ಇಟ್ಸ್ ಎ ಎಕ್ಸ್ಪೀರಿಯನ್ಸ್ ಆತಿ ಥಿಯೇಟರ್ ಕುಲ್ಲೊಂದು ಆ ಮ್ಯೂಸಿಕನ್ನು ಫೀಲ್ ಮನ್ಪರ ಅದುಪ್ಪು ದೈವದ ವಿಷಯ ಅದುಪ್ಪು ಆ ಕತೆ ಅದುಪ್ಪು ಒಂಜಿ ಭಾರಿ ಶೋಕದ ಎಕ್ಸ್ಪೀರಿಯನ್ಸ್ ಈ ಸಿನಿಮಾಡ್ ಕೊಡ್ತೇರು. ಈ ಡೈರೆಕ್ಟರ್ ಮ್ಯೂಸಿಕ್ ಡೈರೆಕ್ಟರ್ಸ್ ಆ್ಯಂಡ್ ಎವ್ರಿಬಡಿ ಆಲ್ ದ ಟೀಮ್ ಆ್ಯಂಡ್ ಹೀರೋಯಿನ್ಸ್ ಮಾತೆರೆಗ್ಲ ಯಾನು ಕೊಡೋರ ಕಂಗ್ರ್ಯಾಚುಲೇಷನ್ಸ್ ಇಂದ ಪನ್ಪೆ ಆ್ಯಂಡ್ ಆಲ್ ದ ಬೆಸ್ಟ್ ಪನ್ಪೆದ ಪಂಡ ಒಂಜಿ ಎಡ್ಡೆ ಸಿನಿಮಾ ಕೊಡ್ತೀರು. ಒಂದು ನನ್ನ ನಿಖಿಲ್ನ ಕೈ ಇಟ್ಟುಂಡು ಈ ಸಿನಿಮಾನು ಶುಕ್ರವಾರ ಶನಿವಾರ ಜನ ಬರೋಡು ಇಂಕ್ಲಿಕ್ ರೂಪೇಶಿಗೆ ಆಯ್ತ ಬಗ್ಗೆ ಎಡ್ಡೆ ಗೊತ್ತುಂಡು ಯಾಪಣ ಆರು ಏಪಲ್ ಒಂದೊಂದು ಪೀರಿಯಡ್ ಬಾರ ಸಿನಿಮಾಸ್ ಬರ್ತದೆ ಐವಾಯಿ ಬುಕ್ಕ ನಲ್ಪಾಯಿ ಬುಕ್ಕ ಮುಪ್ಪಾಪು ಪಂಡ ಪ್ರೊಡ್ಯೂಸರ್ ತಿಕ್ಕುನ ಶೇರ್. ಸೊ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ಫ್ರೈಡೇ ಸ್ಯಾಟರ್ಡೆ ಸಂಡೇ ಜನ ಜಿಂಜಾವನು ಅಪ್ಪಾಗ ಮಾತ್ರ ಇಂಕ್ಲು ಪಾಡ್ನೊಂಜಿ
ಬಜೆಟ್ ರಿಕವರ್ ಮಂತೋನೆ ಹಾಕೊಂಡು ಸಿನಿಮಾ ಗೆಂದರೆ ಸಿನಿಮಾ ಏಪಲ ಗೆಂದು ನೆಪ ಪಂಡ ಪಾಡ್ನ ಬಜೆಟ್ ರಿಕವರ್ ಆನಾಗ ಮಾತ್ರ. ಸೊ ಒಂದು ನಿಖಲ್ನ ಕೈಟ್ ಉಂಡು ಪನ್ನೊಂದಿಲ್ಲ ಹೆಚ್ಚಿನ ಮಟ್ಟ ನೆಕ್ ಪ್ರಮೋಷನ್ದ ಅಗತ್ಯ ಉಂಡು. ಒರಿಯರ್ದವರಿಗೆ ಬಾಯಿಗೆ ಪೋಪುನ ವಿಚಾರ ಅದು ಉಪ್ಪು, ಈ ಸಿನಿಮಾದ ಬಗ್ಗೆ ಪಾತ್ರನ ವಿಚಾರ ಅದು ಉಪ್ಪು, ಇತ್ತೆ ನಿನಗೆ ಟ್ರೇಲರ್ ತೂಯಾರು. ಸೊ ಮಸ್ತ್ ಅಗತ್ಯ ಉಂಡು. ಅವೇ ರೀತಿ ನನ್ನ ಬರ್ಪನ ದಿನ ಪ್ರೀಮಿಯರ್ ಶೋಸ್ ಪ್ಲಾನ್ ಆವೊಂದುಂಡು. ಸೊ ಪ್ರೀ ರಿಲೀಸ್ ಉಪ್ಪುನು ಗುರುವಾರದಾನಿಯೇ ಶೋಸ್ ಪಾಡೊಂದಿಲ್ಲ, ಒಂಜಿ 2 ಸೆಂಟರ್ ಶೋಸ್ ಪಾಡೊಂದಿಲ್ಲ. ಸೊ ಬುಕ್ ಮೈ ಶೋ ಟಿಕೆಟ್ಸ್ಲ ಅವೈಲಬಿಲಿಟಿ ಉಪ್ಪುಂಡು. ಆ್ಯಂಡ್ ಅವೇ ರೀತಿ 17 ಥಿಯೇಟರ್ ರಿಲೀಸ್ ಆವೊಂದುಂಡು ಆಲ್ ಓವರ್ ದಕ್ಷಿಣ ಕನ್ನಡ, ಉಡುಪಿ. ಫಸ್ಟ್ ರಿಲೀಸ್ ಕೊರೊಂದಿಲ್ಲ ವಾಯ್ ಬೊಕ್ಕದ ಬೆಂಗಳೂರು ಆದುಪ್ಪು, ಬಾಕಿದ ಅದರ್ ಅಬ್ರಾಡ್ ಜನ ಬಾಂಬೆದ ಆದುಪ್ಪು ಪೂರ ಬೊಕ್ಕ ರಿಲೀಸ್ ಅಷ್ಟು ಒಂದಲ್ಲ. ಥ್ಯಾಂಕ್ ಯು. ಸೇರ್ದಿನಂಚಿನ ಮಾತೆರೆಗ್ಲ ನಮಸ್ತೆ. ಇಂಕೊಂದು ಫಸ್ಟ್ ಮೂವಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್. ಸೊ ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ನಿಕ್ಕುಲು ಇಂಚ ಇನಿ ನಮ್ಮ ಟ್ರೇಲರ್ ಲಾಂಚ್ ಇವೆಂಟ್ ಜೊತೆ ಆ ಥರ ಅಂಚನೆ LNG 23ಗ್ಲ ಮಾತೆಲ್ಲ ನಮ್ಮ ಟೀಮ್ಗೆ ಸಪೋರ್ಟ್ ಮಂತದ್ದು ನಿಕ್ಕಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಮಾತೆರೆಗ್ಲ ತೆರಿಪಾಲೆ ನಮ್ಮ ಟೀಮ್ಗೆ ನಿಕ್ಕಲ ಇಂಚನೆ ಸಪೋರ್ಟ್ ಇಪ್ಪಾಡು. ಥ್ಯಾಂಕ್ ಯು. ಹಲೋ ಮಾತಾಡ್ಲಿಗ್ಲ ಫಸ್ಟ್ಲಿ ನಿಕ್ಲಿಗೆ ಥ್ಯಾಂಕ್ ಯು ಪನೋಟ್ ದಾಯಪಂಡ ನಿಕಲ್ನ ಬ್ಯುಸಿ ಸ್ಕೆಡ್ಯೂಲ್ ಇತ್ತದ್ಲ ನೆಕ್ ಟೈಮ್ ಮಂತದ್ದು ಬೈದಾರ್ ಬಂದು. ಆ್ಯಂಡ್ ಟ್ರೇಲರ್ ನಮ್ಮಲ್ಲಿ ಇನಿ ಫಸ್ಟ್ ತೂಯಿನಿ ತೂಯಿಬೋಕ ಮಸ್ತ್ ಪ್ರಾಮಿಸಿಂಗ್ ಒಂದು ಫೀಲ್ ಆಪುಂಡು. ಯಾನಂತ ತೋದು ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ನಿಕಲ್ನ ಎಕ್ಸೈಟೆಡ್ ಆದು 23rd ಬರೋಡ್ ಬಂದ್ಕೆ ಏನೊಂದುಲ್ಲೆ ಎನ್ನ ಫಸ್ಟ್ ಬಿಗ್ ಸ್ಕ್ರೀನ್ ಮೂವಿ. ಸೊ ಐ ವುಡ್ ರಿಯಲಿ ಲೈಕ್ ಟು ಥ್ಯಾಂಕ್ ಸಚಿನ್ ಸರ್, ರಕ್ಷಿತ್ ಸರ್ ಆ್ಯಂಡ್ ಲಂಚು ಸರ್ ಫಾರ್ ದಿಸ್ ಆಪರ್ಚುನಿಟಿ. ಸೊ ಯಾ ಥ್ಯಾಂಕ್ ಯು. ಸಚಿನನ್ನೇ ಪಲ್ಲಂಕನೆ ಯಾಲನಿತ್ತೆ ಸಿನಿಮಾ ಡಬ್ಬಿಂಗ್ ದಬ್ಬಗ ತೂದು ಶೂಟ್ ಆಪ್ನ ಟೈಮ್ ಮಾಡ್ತೂದು ಪಾತ್ರ ಅಂದು ಎಂಕ್ಲೆಗೆ ಒಂದು ಶೋ ಪಾಡ್ದಿತ್ತಿರು ಟೆಕ್ನಿಕಲ್ ಶೋ ಅಪ್ಪಾಗ ಸಿನಿಮಾ ತೋನ್ ಪೋನಾಗ ಎಂಗೆ ಏಪಲ ಎನ್ನ ಆ್ಯಕ್ಟಿಂಗ್ ತೂಯರ್ ಎಂಗೆ ಇಷ್ಟನೇ ಇತ್ತು ಪಂಡ ಬಾರಿ ಒಂಥರ ಎಂಗೆ ಆಡೆ ನಾನು ಬೊಕ್ಕ ತೂವೊಂದು ಬೇತೆ ಏನೋ ಮೂವಿ ತೂವೊಂದು ಲೆಪ್ಪನ ಫೀಲ್ಗೆ ಪೋಯಾನು ಆತ ಶೋಕ್ ಕಟ್ಟದು ಕೊಡ್ತೀರಿ ಸಿನಿಮಾನು ಎಂಕ ಫಸ್ಟ್ಗೆ ಮಕ್ಕಳು ಬತ್ತು ಕತೆ ಬಣ್ಣಗ ಅವಡು ಎಂಗೆ ದಾದ ಎಂಜಿ ಇಷ್ಟ ಆಯ್ತು ಪಂಡ ಮಕ್ಕಳು ಸಿನಿಮಾದ ಮಾತ್ರ ವಿಷಯ ತಂದೆ ಐಟ್ ಬೇತ ಒವ್ವೇ ವಿಷಯ ಬರೋದಿಜ್ಜು ಒಂದು ಎಡ್ಡೆ ಸಿನಿಮಾ ಮನ್ಪೊಡು ರಡ್ಡು ಜಂತಲ ಉದ್ದೇಶ ಐತಿ ಒಂದು ಎಡ್ಡೆ ಸಿನಿಮಾ ಮನ್ಪೊಡೊಂದು ಮರಣ ನಾನು ಸಿನಿಮಾ ತೂದ ನಡೆದು ಬೊಕ್ಕ ಬತ್ತದ ಅಕ್ಲ ಪಣ್ಯವೇನೆ ತುಳು ಚಿತ್ರರಂಗ ಒಂದು ಎಡ್ಡೆ ಕೊಡುಗೆ ಕೋರಿಯಾರು ಒಂದು ಗೆಂದನ ಮಾತ್ರ ಚಿತ್ರರಂಗದ ಒಂಜಿ ನಾನಾ ತಿಂಚಿದ ಪ್ರಯತ್ನಾಲು ಬರ್ಪ ಮಸ್ತ್ ಚೆನ್ನಾಗಿ ಧೈರ್ಯ ಬರ್ಪು ನಿಂಚ ಮನ್ಪೇರೆ ಆತ ಶೋಕದೊಂದು ಸಿನಿಮಾನ ಕಟ್ಟದು ಕೊಡ್ತೇರು ಒಂದೊಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಸಿನಿಮಾ ನಿಖಲ್ ಬತ್ತದ ಥಿಯೇಟರ್ ತೂದು ನೇನು ಒಂಜಾತ ಜನಗಳಿಗೆ ಎತ್ತ ಓಡಾನ ನಿಖಲ ಮನಸ್ದ ಪಾತಾಡ ಖಂಡಿತವಾದ್ಲ ಒಂಜಿ ಇಂಟರ್ವ್ಯೂ ರಕ್ಷಿತ್ ಪಣದಿತ್ತೇರು ಐಟ್ ಕಟ್ಟೆ ಮರ ಟೈಟಲ್ಗೆ ಎಂಚ ಬತ್ತದ ಆ ಬೂಲ್ಯ ಬೂರ್ಂಡ ಆ ಗಂಧದೈರ ಬೂರ್ಂಡ ಸಿನಿಮಾ ಮುಗಿನಾಗ ಎಂಕಲ್ ಅವೇ ಫೀಲ್ ಆಡ ಎಂಕೆ ಒಂಜಿ ಮೂಲ್ ದಾದನ ಒಂಜಿ ಬೇತೆನೆ ಫೀಲ್ ಬತ್ತದ ಬೂಲ್ಯದ ಬಗ್ಗೆ ಒಂಜಿ ದಾದನ ಒಂಜಿ ಗಂಧದ ಇರತ ಬಗ್ಗೆ ದಾದನ ಒಂಜಿ ಬೇತೆನೆ ವಿಶೇಷವಾದ ಒಂಜಿ ಭಕ್ತಿ ಬತ್ತಂಡು ಅಂಚ ಪಂಡ ಅಕ್ಲವೇನು ಎಲ್ಲೆಡ್ದಿಂಚು ತೂವೊಂದು ಬೆಳೆದಿನ ಇರ್ದವ್ರ ಅಕ್ಲೆಗೆ ಒಂಜಿ ಆ ದೈವದ ಬಗ್ಗೆ ಉಪ್ಪುನ ಒಂಜಿ ನಂಬಿಕೆ ನಮಕ್ ಮಾತೆರೆಗಳು ಉಪ್ಪುನ ನಂಬಿಕೆ ನೀ ಸಿನಿಮಾ ತೂಂಡ ಕುಡೊಂಜಿ ಲೆವೆಲ್ಗೆ ಪೋಪುಣವು ಆತು ಶೋ ಕಟ್ಟದೇರು. ಥ್ಯಾಂಕ್ ಯು ಸೋ ಮಚ್ ಮೇರ್ ಸಚಿನ್ ಕಟ್ಲ ಬಂದು ಆರ್ ರಕ್ಷಿತ್ ಗಾಣಿಗ ಎಂಗಲ DOP ಸಂತೋಷ್ ಅಂಚನೆ ನಮ್ಮ ಕಾರ್ತಿಕ್ ಮುಲ್ಕಿ ನಮ್ಮ ಗಣೇಶ್ ನೀರ್ಚಲ್ ಎಡಿಟರ್ ಏಮಿಟ್ಟು ಹರ್ಷಿತಾ ಆಕಾಂಕ್ಷ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ದಲ್ಲ ಪದಿರನ್ನ ಬಿರ ಇಜ್ಜದೆ ಓಕೆ ದಲ್ಲ ಕೇಂದ್ರ ತನ್ನ ಲಂಚ್ ಸಾವಿರ ಕೇನೊಲಿ ಮಾತ್ರ ಕೇಂದ್ರ ಸರ್ ಸರ್ ಲಂಚ್ ಸಲ್ ಸರ್ ಟ್ರೈಲರ್ ತಗೊಂಡು ಪೋನಾಗ ಹಲೋ ಕೇನ್ ನೋಡದೆ ಯಾನು ಟ್ರೈಲರ್ ತಗೊಂಡು ಪೋನಾಗ ಹೆಂಗೆ ಆತಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತ ನಮ್ಮ ಮಣ್ಣದ ಸಂಸ್ಕೃತಿನ ಒಂಜಾತ ಆದಿ ಬೀದಿಡ್ ಪ್ರದರ್ಶನ ಒಂದುಂಡು ಐಕೆ ವಿರುದ್ಧ ಆದ ಒಂದು ಆತಿನ ಸಿನಿಮಾದ ಲೆಕ್ಕ ಒಂದು ಲಾಸ್ಟ್ ಮುಟ್ಟ ತಗೊಂಡಾಗ ಅಂಚೆ ಒಂಜಿ ಎಂಕೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ಅವು ಅಂದ ಆತು ಎಂಕೆ ಅಂಚೆ ಎಕ್ಸ್ಪೀರಿಯನ್ಸ್ ಆಯ್ನೇನ ಅಂತ ಐತ ಬಗ್ಗೆ ಅಂಚೆಂಗುಲು ಮನಸ್ಸು ಏನದು ಮಲ್ತಿನಿಂದತ್ತು ಆಂಡ ನಮಕ್ ಅಂಚ ತೋಚ್ಪಾಯರ್ ಸ್ಟೇಜ್ ಅಂಡ್ ಆತೆ ನಮ್ಮ ಸ್ಟೋರಿಗೆ ಅವು ಅಗತ್ಯ ಹೆಚ್ಚಂಡ್ ಬೊಕ್ಕ ನಮಕ್ ಅಂಚ ತೋಚ್ಪಾಯರ್ಲ ಸ್ಟೇಜ್ ಅಂಡ್ ಅಂಚ ಅದು ನಮಕ್ ನಮ್ಮೂಲ ಇತ್ತಿನ ವಿಷಯ ಎಂಚಿನ ನಾವೇನು ಎಂಚ ತೋಚ್ಪೋಣ ಅಂಚ ತೋಚ್ಪೋನ ಪ್ರಯತ್ನ ವಲ್ಲ ಸರ್ ಅದು ಏರ್ಲ ಬ್ರ್ಯಾಂಡೆಡ್
ಹೌ ಯು ಮೇಕ್ ಸಕ್ಸಸ್ ಆಫ್ ದಿಸ್ ಫಿಲ್ಮ್ ಮಾರ್ಕೆಟಿಂಗ್ ಎಂತ ಮಾಡ್ತದೆ ಮಾರ್ಕೆಟಿಂಗ್ ಫಿಲ್ಮ್ ದ ಮಾರ್ಕೆಟಿಂಗ್ ಎಂತ ಎಸ್ ಎಂಕುಲು ಇತ್ತೆ ಪ್ರಮೋಷನ್ ಪಂಡ ಎಂಕ್ಲೆಗಿತ್ತೆ ಪ್ರತಿಯೊಂಜಿ ಊರುಗುಲ ಪೋದು ನಮ್ಮ ಪಂಡ ಒಂಜಿ ಎಲ್ಲಿಯ ಕ್ರೌಡ್ ಒಂದತ್ತು ಒಂಜಿ 10 ಜನ ಇತ್ತನ 20 ಜನ ಇತ್ತನ ಪ್ರತಿಯೊಂದು ಸಂಘಟನೆ ಅದು ಪಡತನ ಪ್ರತಿಯೊಂಜಿ ಕಡೆ ಪ್ರೋಗ್ರಾಮ್ ಅನಾಗ ಈವೆಂಟ್ಸ್ ಅನ್ನ ಮಾತ ಕಡೆಗ್ಲ ಪೋಂದುಲ್ಲ ಈ ಸಿನಿಮಾ ಇಂಚಿನ ಒಂಜಿ ಸಿನಿಮಾ ಬರೋದುಂಡು ಬಂದು ಅಕ್ಲೆ ಒಂಜಿ ರಿಜಿಸ್ಟರ್ ಮಲ್ತು ಬಿಟ್ಕೊ ಒಂಜಿ ಪುದಾರ್ನ ಅಕ್ಲೆ ತೆರಿಪತ್ತು ಬಿಡ್ಕೊ ಅನ್ಪುನ ಉದ್ದೇಶ ಅಂಚಾದ್ ನನ್ನಲ ಕೆಲವೊಂಜಾದ ಪ್ರಯತ್ನಲುಂಡು ಪ್ರತಿಯೊಂಜಿ ಊರಿಗೂ ಮುಟ್ಟುಗ ನಮ್ಮ ಸಿನಿಮಾ ಬರೋದುಂಡು ಬಂದು ತೆರಿಪಗ ಬಂದು ಅವೆ ಅಂಚಿನ ಪುರ ಪ್ರಯತ್ನಲ ಒಂದುಲ್ಲ ಫ್ಯಾಮಿಲಿ ಬರ್ಪುನು ಅಥವಾ ಯೂತ್ ಬರ್ಪುನು ರೆಡ್ ವಿಷಯ ಒಂಜಿ ಯೂತ್ ಬರ್ಪುನು ಯೂತ್ ಓರಿಯೆಂಟೆಡ್ ಮಲ್ತುಂಡ ಅಥವಾ ಫ್ಯಾಮಿಲಿ ಓರಿಯೆಂಟೆಡ್ ವೇರ್ ಇಟ್ ಸ್ಟ್ಯಾಂಡ್ಸ್ ಯುವರ್ ಫಿಲ್ಮ್ ಓರ್ ಮಾತ ವರ್ಗದ ಪ್ರೇಕ್ಷಕರಿಗಳ ಇಷ್ಟಪುಣಂಚಿನ ಸಿನಿಮಾ ಮಾತ ವರ್ಗದಲ್ಲ ಜೋಕುಲ್ಲ ತೋಲಿ ಮಲ್ಲಕುಲ ತೋಲಿ ಮಾತೆರ್ಲ ತೋಲಿ ಒಂಜಿ ಏರೆಗ್ಲ ಒವೇ ರೀತಿದ ಒಂಜಿ ಮಾತ ವರ್ಗದ ಪ್ರೇಕ್ಷಕರ್ಲ ತೂಪಿನಂಚಿನ ದಯಪಂಡ ನಾನು ಪ್ರೀಮಿಯರ್ ಶೋಸ್ ಅತ್ತನ ಫಿಲ್ಮ್ ರಿಲೀಸ್ ಆದ ಪಕ್ಕ ಜನಕುಲವೇನು ಪಾತೆರ ಕೊನವೇರ್ ಪನ್ಪುನಂಚಿನ ನಂಬಿಕೆ ಉಂಟು ಎಡ್ಡ ರೀತಿಯ ಸಿನಿಮಾ ಮಲ್ತ ಅಂಚ ಮೈಕ್ ಅಲ್ಪ ಮಾತಾಚೆ ಈಗ ಒಂದು ಕ್ವಶನ್ ಈ ಸತಿ ಮಲ್ಟಿಪ್ಲೆಕ್ಸ್ ಇದೆಲ್ಲಗಿದೆ ಆ್ಯಡ್ ಆನ್ ಥಿಯೇಟರ್ ಓಕೆ ಸುಳ್ಳಿ ಅವರ ಬಿಟ್ಟು ಗೊತ್ತಲ್ಲ ರೆಡ್ ಬಜೆಟ್ ಓಕೆ ಪಾತ್ರ ಬಜೆಟ್ ಪಾತ್ರ ದೈವದ ವಿಚಾರ ಉಂಟು ಪಂಡ ದೈವದ ಒಂಜಿ ನಂಬಿಕೆ ಮಿತ್ತು ಮೊಡತಿನಂಚಿನ ಕತೆ ದಯಪಂಡ ನಮ್ಮ ಇತ್ತೆ ಇತ್ತೆ ದರ್ಶನದ ರೂಪದಾದ ಉಂಡ ಅವು ನಮ್ಮ ಕೋಲ ನೇಮ ಮಾನಿಚಿ ಲಂಚಿನ ಸಂದರ್ಭ ತೂಪ ಬಟ್ ದಿನಾಲ ನಮ್ಮೊಟ್ಟಿಗೂ ಆ ದೈವ ಎಂಚ ಕನೆಕ್ಷನ್ ಉಪ್ಪುಂಡು ಪಂಡ ಒಂಜಿ ಗಂಧದ ರೂಪಡ ನಮ್ಮ ಕೈ ಮುಗಿದು ಪೋನಾಗ ಗಂಧ ಬಾರ್ದು ಪೋಪ ದೇವ್ಯರ್ನ ಅಂಚನೆ ಪರ್ಸಡ್ ದಿವನುವ ಗಾಡಿ ಉಪ್ಪುಂಡು ಅಂಚಿನ ವಿಷಯ ಒಪ್ಪದೆ ಅವು ಏತ್ ಇಂಪಾರ್ಟೆಂಟ್ ಕೆಲವೊಂಜಿ ಪಂಡ ಗಂಧ ಏತ್ ನಮ್ಮ ಲೈಫ್ ದೈವದ ರೀತಿಯಲ್ಲಿ ಇಂಪಾರ್ಟೆಂಟ್ ಆಪುಂಡು ಪನ್ಪುನ ವಿಚಾರದ ಮಿತ್ತು ಕತೆ ಹೋಗ್ಪುಂಡು ಅಂಚ ಸರ್ ಮುಲ್ಪ ಇದು ದೈವದ ಸಿನಿಮಾಲ್ ಬರೋದು ನಮ್ದು ಸಾರಿ ವಿಶ್ವನಾಥ್ ಬಂದು ಜೈ ಕಿರಣ್ ನಡೆದು ದೈವದ ಸಿನಿಮಾಲ್ ಬಸ್ತು ಬರೋದು ನಂದು ಸ್ಪೆಷಲಿ ನಿಕ್ಲು ಈ ಸಿನಿಮಾ ನಿಕ್ಲು ಮಂತ್ರ ದೇವತೆನ ಶಾರ್ಟ್ ಹಿಡಿದು ಇಪ್ಪತ್ತು ನೆಟ್ ಟ್ರೈಲರ್ ವೆದರ್ ದಿಸ್ ಇಸ್ ವೆದರ್ ಈ ಸಿನಿಮಾ ಟೋಟಲಿ ಬರ್ತದ ಮಂತ್ರ ದೇವತೆ ಕಾನ್ಸೆಪ್ಟ್ ಮಿತ್ತ ಆಯ್ತಾ ಒಂದು ಶಾರ್ಟ್ ಹಿಡಿದು ಉಂಟು ಅಂದ್ ಬೋರ್ಡ್ ಅವೇ ಐಕಿಕೇನಿಲ್ಲ ದಾರಿ ಹೋಗೋ ದಾರಿ ಬಂದ ಶಾರ್ಟ್ ಇತ್ತು ಅಂತೆ ಸೊ ವೆದರ್ ಈ ಸಿನಿಮಾ ಬತ್ತ ನಿಕ್ಲು ಮಂತ್ರ ದೇವತೆನ ಪ್ರಮೋಟ್ ಮಲ್ಪನ ಅರ್ಧ ಕಾರ್ಮಿಕನ ಪ್ರಮೋಟ್ ಮಲ್ಪನ ರೀತಿಯಲ್ಲಿ ಮತ್ತೊಂದಿಲ್ಲ ಹೆಂಚು ಸುರಿತ ಪ್ರಶ್ನೆ ಅಂದ್ರೆ ಪಂಡ ದಾದ ಪಂಡ ಎಂಕುಲಿತ್ತ ಒಂಜಿ ಕತೆ ಮಲ್ದತೆ ಅವು ಮಂತ್ರ ದೇವತೆಗೆ ಸಂಬಂಧಪಟ್ಟಿನ ಆ ರೀತಿ ಬರ್ಪೋದಿದೆ ಪಂಡ ನಂಬಿಕೆ ದೈವಗ ನಂಬಿಕೆ ದೈವಲ ನಮ್ಮಲ್ಲಿ ಉಪ್ಪುನ ನಂಬಿಕೆದ ಮಿತ್ ಕತೆ ಮಲ್ಪುನಾಗ ಕಮರ್ಷಿಯಲ್ ವೈಸ್ ಬರ್ತದ ಆ ಮಂತ್ರ ದೇವತೆ ಒಂಜಿ ಕಾರಣ ಅಂಜಿ ಮಾತ್ರ ಗೊತ್ತಂడి ಐಕೋಸ್ಕರ ಮಾತ್ರ ಕತೆ ಅಂಚ ಪೋಪುಂಡು ಮಂತ್ರ ದೇವತೆ ಒಂಜಿ ಕೇಂದ್ರ ಬಿಂದು ಮಾತ್ರ ಈ ಸಿನಿಮಾದೊಂದು ನಂಬಿಕೆದ ಮಿತ್ತೆ ಪೋಪಿನ್ ಈಗ ಒಲ್ಪಲ ಮಂತ್ರ ದೇವತೆನೆ ಮೇಯ್ನ್ ಅಂದು ತೂಪ ಒಂದಿಜ್ಜ ಬಟ್ ದಾದ ಪಂಡ ಅವು ಕೇಂದ್ರ ಬಿಂದು ಗೊತ್ತಂಡೆ ಇದಕ್ಕೆ ರಿಲೇಟೆಡ್ ಪಂಡರು ಸಿನಿಮಾಡ ಒಲ ದೈವಲ್ಲಿ ತೆಜಿಪಾದ ಜರ ಬಂದು ಬಟ್ ಅದು ಸುರಿದ ಪ್ರಯತ್ನ ಆಗ್ತದೆ ಯಾರು ಸಿನಿಮಾಲ ತುಯಿನ ಪ್ರಕಾರ ನಡೆದು ಸುಮಾರು ಸಿನಿಮಾ ಹೇಳಿ ಬತ್ತಿರ ತುಳು ಸಿನಿಮಾ ಹೇಳಿ ಓಲ್ಲ ದೈವಲಿನ ತೆಜಿಪವಂತ ಐದ ಕಾರ್ಣಿಕನ ತೆಜಿಪವನ್ ಕೆಲಸನ ಮಲ್ದೇರು ನಿಖಿಲ ಈ ಸಿನಿಮಾಡ ದಾದ ವಿಭಿನ್ನತೆ ಕೊಡ್ತಾರೆ ಐದು ಮಿತ್ ದಪಣ ಅಂಚೆನ ದೈವದ ಸಿನಿಮಾ ನಿಖಿಲ ತೂದುಪ್ಪಾರ ಬೈದಿನ ಆಲ್ರೆಡಿ ಇದರ ಬೈದಿನ ಸಿನಿಮಾ ರಿಲೀಸ್ ಆಗ್ತದೆ ಥಿಯೇಟರ್ ರನ್ ಆಗ್ತದೆ ನಿಖಿಲ ಸಿನಿಮಾಡ ಅಂಚಿನ ದಾದ ವಿಭಿನ್ನತೆ ಉಂಟು ಈ ಸಿನಿಮಾಡ ಈ ಸಿನಿಮಾಡ್ ಪಂಡ ನಂಬಿಕೆ ಮೇಯ್ನ್ ಇಂಪಾರ್ಟೆಂಟ್ ಉಪ್ಪುಂಡು ಬೊಕ್ಕೊಂಜಿದ ಪಂಡ ಮ್ಯೂಸಿಕಲ್ ಎಕ್ಸ್ಪೀರಿಯನ್ಸ್ ಉಪ್ಪುನ ಸಿನಿಮಾ ಒಂದು ಇದು ಹೊರ ಸ್ಟಾರ್ಟ್ ಆಂಡ ಇನ್ನ ಫ್ಲೋ ಅಂಚೆ ಉಪ್ಪುನ್ ಪಂಡ ಲಾಸ್ಟ್ಗೆ ಫೈನಲ್ ಆನಾಗ ಇರು ಆ ಗುಂಗುಡೆ ಉಪ್ಪರು ಎಕ್ಸಿಟ್ ಆನಾಗ ಆ ರೀತಿ ಪಂಡ ಮ್ಯೂಸಿಕಲಿ ಈ ಸಿನಿಮಾ ಒಂದು ಮೂಡಿದು ಬೈದಲ್ಲಿ ಸಿನಿಮಾ ಮ್ಯೂಸಿಕಲ್ ಸಿನಿಮಾ ಒಂದು ಅತ್ತದ ಮ್ಯೂಸಿಕಲ್ ಅಂದು ಲೆಪ್ಪರಪ್ಪ ಅಂಡ ಒಂಜಿ ಕತೆ ಪೋನಾಗ ದಾದ ಮಾತಾಡ್ಬೋದು ನಂಬಿಕೆದ ಮೆತ್ತು ಐಕೋಸ್ಕರ ಮಾತ್ರ ಅಂಚೆ ಬರ್ಬೋದು
ಅದು ಸರಿ ಬೇರೆ ಇದ್ರೆ ಕೇಳಿ ಮತ್ತೆ ಕೇಳಿ ಓಕೆ ಒಂದು ಮೂಜಿ ಕಾಲಘಟ್ಟದ ಕತೆ 85 ಸ್ಟಾರ್ಟ್ ಆಪುಂಡು ಪ್ರೆಸೆಂಟ್ಗೆ ಬರ್ಕೊಂಡು 2000 ಹೋಗ್ಬಿಡು ಮಿಡ್ಲ್ ವರ್ಷನ್ ಲಾಸ್ಟ್ ಪ್ರೆಸೆಂಟ್ಗೆ ಬಂದು ಕತೆ ಕ್ಲೋಸ್ ಆಪುಂಡು ಪಟ್ಟದ ಜನರೇಷನ್ ತಾನೆ ಮೂಜಿ ಜನರೇಷನ್ 85 2000 2025 ನೆಕ್ಸ್ಟ್ ಕ್ವಶನ್ ಪ್ರೊಡ್ಯೂಸರ್ ಸರ್ ಸುರುತ ಸಿನಿಮಾ 1 ಕೋಟಿ ಕಲೆಕ್ಷನ್ ಪಂಡರು ಮೂಜಿನ ಸಿನಿಮಾ ಉತ್ತರ ಕೊರಡಿ ಥ್ರೂಔಟ್ ಜನಕ್ಕಾಗಿ ಬಿಡ್ತೀನ ನಮ್ಮ ಬೇಲೆ ಬೇರೆ ಮಂತ್ ಬಟ್ ಈ ಸಲ ಥ್ರೂಔಟ್ ಅಪ್ಪೆ ಮಂತ್ರ ದೇವತೆ ಒಂದು ನಂಬಿಕೆ ಉಂಟು ಯಾನಿ ಮೂವಿ ನಂಬಿಕೆ ಮಂತಿನ ಒಂಜಿ ಮೂವಿ ಇಜ್ಜಿಂದಂಡ ಏರ್ಲ ಇತ್ತು ನಮ್ಮ ಒಂಜಿ ದೇವಸ್ಥಾನ ಪೋಂಡ್ ನನ್ನ ಒಂಜಿ ಗಂಧದ ಬಣ್ಣ ಒಂಜಿ ನಂಬಿಕೆ ಉಂಟು ಇತ್ತೆ ಕಾಮನ್ ನಮ್ಮ ದೇವಸ್ಥಾನ ದಾಯ ಹೋಗ್ಬೋದು ಒಂಜಿ ನಂಬಿಕೆ ಬೋದು ಆ ನಂಬಿಕೆ ಮೂವಿಡ್ ಯಾವ್ದು ಪನ್ನೊಂದುಲ್ಲ ಬಂದಿತ್ತ ನಂಬಿಕೆ ನಮ್ಮ ದೇವಸ್ಥಾನ ಪೋದು ಉಳ್ಳ ಇವತ್ತೊಂದು ಫೀಲ್ ಬರ್ಬೋದು ಸೊ ಏರ್ಗೋರ ನಂಬಿಕೆ ಉಂಡ ಆ ನಂಬಿಕೆ ಈ ಮೂವಿ ತೂದು ಆಯ್ಬಕ ಅವು ಒಂಜಿ ಅಪ್ ಟು 100% ಹೆಚ್ಚು ಆಪುಂಡು ಬಂದು ನಂಬಿಕೆ ಪಂಡ ಅವು ಈ ಮೂವಿಡ್ ಫಸ್ಟ್ ಇದ ಶೋರ್ಟ್ ತಿಕ್ಕದು ಮೂವಿ ನಮ್ಮ 100% ಬಂತು ಬಟ್ ಈ ಮೂವಿಡ್ ಏನ ಎಗೇನ್ ಬಂಪ ಈ ಮೂವಿ ಒಂಜಿ ವ್ಯಕ್ತಿ ನಂಬಿಕೆ ಇತ್ತಿನ ಒಂಜಿ ವ್ಯಕ್ತಿ ಆದ್ ಮೂವಿ ತೂಂಡುಂದಂಡ ಅಕಲ ನಂಬುನ ಆ ಒಂಜಿ ಕಾನ್ಫಿಡೆನ್ಸ್ ಪಿರಲ ಹೈ ಆಪುಂಡು ಈ ಮೂವಿಡ್ ಓಲ ನಮ್ಮ ದೇವರನ್ನ ಓಲ ನಮ್ಮ ತೋಜಾದಿಜ ನಮ್ಮ ದಾದ ನಮ್ಮ ಟೆಂಪಲ್ ಬೋದು ಪ್ರೇಯರ್ ಮನ್ಪರ ಆ ಒಂಜಿ ಕಾನ್ಫಿಡೆನ್ಸ್ ಪಿರಲ ಹೆಚ್ಚಾಪುಂಡು ಬಂದೊಂಜಿ ಅನಿಸಿತ ಇದು ಆಲ್ರೆಡಿ ಸುಮಾರು ಸಿನಿಮಾದ ಥಿಯೇಟರ್ಸ್ ಉಂಟು ನಾರ್ಮಲ್ ಥಿಯೇಟರ್ಸ್ ಉಂಟು ಎಕ್ಸ್ಟ್ರಾ ಥಿಯೇಟರ್ಸ್ ಇತ್ತ ನಾನು ರೆಡ್ ಸೆಂಟರ್ ಆ್ಯಡ್ ಆವೊಂದು ಬರ್ತೀನಿ ನನಗೂ ಇನ್ಫಾರ್ಮೇಷನ್ ಸೊ ಅವಲ್ಲ ಗೊತ್ತಿಲ್ಲ ಸುಳ್ಳಿ ಅವಕ್ಕ ಟೋಟು ಆಲ್ರೆಡಿ ಸಚಿನ್ ಒಳ್ಳೆ ಮೂಲು ಮತ್ತೆ ಓಲು ಪೂರ ಥಿಯೇಟರ್ ಚಾಲು ಉಂಡ ಅಲ್ಪ ಪೂರ ನಮ್ಮ ಶೋಸ್ ಉಂಟು ಮಲ್ಟಿಪ್ಲೆಕ್ಸ್ ನೆಕ್ಸ್ಟ್ ಆಡಿಂಗ್ ಮಲ್ಟಿಪ್ಲೆಕ್ಸಸ್ ನಿಮ್ಗೆ ನಮ್ಮ ಈ ಸಿನಿಮಾ ರಿಲೀಸ್ ಆಗೋದು ಅವು ಸಚಿನ್ ಬಾಯಿ ಉಳ್ಳರು ಅರುಪಾನ್ ವರೆ ಇಂಚಿನದ ಸುಳ್ಯದ ಫೈನಲ್ ಸ್ಟೇಜ್ ಉಂಟು ಥಿಯೇಟರ್ ಸೊ ಮೇ ಬಿ ಅವು ಆಂಡಂದಾನ ಇಮಿಡಿಯೇಟ್ ಎಂಕಲ್ ಪಾಡುವ ಅವ ಟೈಮ್ ಪೀರಿಯಡ್ ಆಂಡಂದಾನ ಕಾರ್ಪಲ್ ಒಂಚೂರು ಲೇಟ್ ಉಂಡು ಈ ಪನ್ನೊಂದು ನವ್ವೇ ನಟಿ ಸೆಂಟರ್ ಬಹುಶಃ ಅಂತಾರೆ ಸೊ ಒಂಚೂರು ಟೈಮ್ ಪೋ ತೋಜು ನಿಂಗೆ ಸುಳ್ಯದ ಒಳ್ಳೆರು ತೋಜಿ ಬಾರ ಸಿನಿಮಾಸ್ ದಾಖಲೆ ಪ್ರಾಪರ್ಟಿ ಓಕೆ ಫೈನ್ ಅಪ್ಪ ಡಬ್ಲ್ಯೂ ಜಿ ಫೈನ್ ಓಕೆ ಸಚಿನ್ ಭಾಯ್ ಇರೇಕ್ ಪರ್ಸನಲ್ ಎಂಟ್ರಿ ಬಂದ ಅವನ ಜೊತೆ ಇರೇಕ್ ಕೇನ್ಲೆ ಕ್ವಶನ್ ಕೇನೆ ಖುಷಿ ಹಾಕೊಂಡು ಓಕೆ ಸಚಿನ್ ಸರ್ ಇಂಚಾಗಿದ್ದ ಸುಮಾರು ಸಿನಿಮಾಲು ಬರ್ತದೆ ಸುಮಾರು ಸಿನಿಮಾಲು ರನ್ ಒಂದು ಉಂಡು ಇತ್ತೆಗ್ಲ ಥಿಯೇಟರ್ ಆಂಡ ಕಲೆಕ್ಷನ್ ದೃಷ್ಟಿಡು ಬರ್ತಲ್ಲ ಮಾತೆಲ್ಲ 100 days 50 days ಬಂದು ಪೋಸ್ಟರ್ಸ್ ಬಿಡೋದು ಇಲ್ಲೇರು ಅವೇನು ಪರ್ಸನಲಿ ತೂತಿನ ಯಾನೇ ಇಂಚಾಗ ಒಂಜಿ ದುಡ್ದರ ಸಿನಿಮಾನೇ ಬರ್ಬೇಡಿ ಐ ಆಮ್ ನಾಟ್ ಹರ್ಟಿಂಗ್ ಎನಿ ಆಫ್ ದ ಫಿಲ್ಮ್ ಮೇಕರ್ಸ್ ನಾನು ಇರಲಿ ಹರ್ಟ್ ಮಾಡ್ತದೆ ಹೆಚ್ಚು ಫ್ಯಾಕ್ಟ್ ಬರೋದಿಲ್ಲ ಸಿನಿಮಾ ಥಿಯೇಟರ್ ರನ್ನಿಂಗ್ ಉಂಡು ಬಂದು ಪೋಸ್ಟರ್ ಉಂಡು ಈ ದಿನ ರನ್ನಿಂಗ್ ಉಂಡು ಬಂದು ಥಿಯೇಟರ್ಗೆ ಪೋನಾಗ ಅವಳು ಸಿನಿಮಾ ಕ್ಯಾನ್ಸಲ್ ಆದಪ್ಪುಂಡು ಬೀಯಿಂಗ್ ದಟ್ ಈ ರೀತಿ ಆಲ್ಮೋಸ್ಟ್ ಹೆಂಗೆ ಗೊತ್ತಿತ್ತಿಲ್ಲ ಇರೋಜಿ ಸುಮಾರು ಇವತ್ತು ಆಜಿ ತುಳು ಸಿನಿಮಾಲಿ ನೀರು ಪ್ರಮೋಟ್ ಮಾಡ್ತಾರೆ ಅಂದರೆ ಡಿಸ್ಟ್ರಿಬ್ಯೂಟ್ ಮಾಡ್ತಾರೆ ಅಂಚೊಪ್ಪನಾಗ ಇಂಚಿನ ಸಿಚುವೇಶನ್ ಇಲ್ಲಿ ತುಳು ಇಂಡಸ್ಟ್ರಿಗೆ ದಯ ಬರೋದುಂಟು ಅನ್ನೆಸರಿ ಪಬ್ಲಿಸಿಟಿ ದಯ ಬರೋದಿಲ್ಲ ಯಾರು ಡಿಸ್ಟ್ರಿಬ್ಯೂಟರ್ ಆಗಿನಕ್ಕೋಸ್ಕರ ಕೇಳೋದಿಲ್ಲ ಈ ಪ್ರಶ್ನೆ ದಯವಿಟ್ಟು ಇನ್ನ ರೆಸ್ಪಾನ್ಸಿಬಿಲಿಟೀಸ್ ಲೋನ್ ಖಂಡಿತ ಸುರುತಾದ ಹೆಂಗ್ ಗೊತ್ತಿಪ್ಪಲೆ ಕಡೆ ಥಿಯೇಟರ್ದಕ್ಲಿಗೆ ಅಲ್ಪ ಥಿಯೇಟರ್ ಮಸ್ತ್ ಇದಕ್ಕೆ ತುಳು ಮಾತ್ರ ಥಿಯೇಟರ್ ವರ್ಕ್ ಆನಾಗ ಕನ್ನಡ ಲ್ಯಾಂಗ್ವೇಜ್ ಬರ್ಪುಂಡು ಹಿಂದಿ ಲ್ಯಾಂಗ್ವೇಜ್ ಬರ್ಪುಂಡು ಮಾತ ಲ್ಯಾಂಗ್ವೇಜ್ ಸಿನಿಮಾಸ್ ರಿಲೀಸ್ ಆಗ್ಪುಂಡು ಸೊ ಅಟ್ಲ ಕಂಟೆಂಟ್ಸ್ ಉಂಡುಂದಾನಾಗ ಒಂಜಿ ರನ್ ಆವಂದ ಕಂಟೆಂಟ್ ಅಕ್ಲು ಬಿಲ್ಕುಲ್ ದೀಪಚೇರಿ ಮತ್ತೆ ಕುಡ್ಲ ಅಂದಾನಾಗ ತುಳು ತೆಕ್ಕೊಂಜಿ ಪ್ರಾಮಿನೆನ್ಸ್ ಕೊರ್ತು ಎನ್ನ ಪ್ರಶ್ನೆ ದಾದ ಪಂಡ ಅನ್ನೆಸರಿ ಪ್ರಮೋಷನ್ ದಾಯಗ ಒಂದುಂಡು ಅನ್ನೆಸೆಸರಿ ಪ್ರಮೋಷನ್ ಓ ಸಿನಿಮಾಗ ಒಂದು ಪಂಡ ಐ ಕ್ಯಾನ್ ಆನ್ಸರ್ ಪಬ್ಲಿಕ್ ಪಂಡ್ರ ಸಾರಿ ದಾಪಂಡ ಏನ್ ಮಂತೊಂದುಲ್ಲ ನಿಂಗೆ ಗೊತ್ತಾಜಿ ಇತ ಎಂಕಿ ಇದ ಮಟ್ಟ ಗೊತ್ತಿಪ್ಪನೆಟ್ ಇಜ್ಜಿ ಅನ್ನೆಸೆಸರಿ ಎಂದು ಓಲಾ ಒಂದು ಇಜ್ಜದು ದಾಪಂಡ ಥಿಯೇಟರ್ ಪೋದಲ್ಪ ಕೌಂಟ್ ಕೇರ್ನಾಗ ಇಜ್ಜಿ ದಾದಾಪನ್ ಪಂಡ ಇಡೀ ಇಟ್ಸ್ ನಾಟ್ ಅಬೌಟ್ ವೀಕ್ ಡೇಸ್ಲ ಕಲೆಕ್ಷನ್ ಬರೋಡು ವೀಕೆಂಡ್ ಇಜ್ಜಿ ಜನಕ್ಲಿಗೆ ಫ್ರೀ ಉಪ್ಪಿನಿ ವೀಕೆಂಡ್ ಸೊ ಮ್ಯಾಕ್ಸಿಮಮ್ ಕಲೆಕ್ಷನ್ ಹೌಸ್ಫುಲ್ ಶೋಸ್ ಪೂರ ಅವ್ರು ಬರ್ಕೊಂಡು ವೀಕ್ ಡೇಸ್ 8% ಇಟ್ಬೋಡು 10% ಪೋಂದು ಇದು ಅಲ್ಪ ಜನ ಇಜ್ಜರಿಂದ ಆಯ್ಪೆಟ್ಟಿಗೆ ಶೋ ಕ್ಯಾನ್ಸಲ್ ಆಪುಂಡು ಅಂಚದಲ್ಲಿ ಇಟ್ ಮ್ಯಾಟರ್ಸ್ ಫಾರ್ ಎಕ್ಸಾಂಪಲ್ ಇತ್ತೆ ತುಳು ಇದು ನಿಖಿಲ್ ತಗೊಂಡಿದ್ದಾರನ ಜೈಸು ಇನ್ಮಾ ಸ್ಟಿಲ್ ರನ್ನಿಂಗ್ ಉಂಟು ಓಕೆನಾ ದೇ ಆರ್ ಗೆಟಿಂಗ್ ದೇರ್ ಬಿಸ್ನೆಸ್ ವೀಕೆಂಡ್ ಥಿಯೇಟರ್ ದಾಕ್ಲಿಗೆ 70% ತಿಕ್ಕೊಂದು ಸರ್ ಆಫ್ಟರ್ 3 weeks ಪಕ್ಕಡೆ ದೀಪಿಚಾರ ಅದೇ ಆಗ್ಲಿಗೆ ಆ ಮಾರ್ಜಿನ್ ತಿಕ್ಕೊಂದು ಶೇರ್ ತಿಕ್ಕೊಂದು ಪನ್ಪನೆಗಾಗಲು ದೀತಾರೆ ಸೊ ಇಟ್ಸ್ ವೆರಿ ಕ್ಲಿಯರ್
ಇಜ್ಜಿಂದಾನ ಅವ್ಳು ಉಪ್ಪು ಜಾತಿ ಐ ಡೋಂಟ್ ಥಿಂಕ್ ಸೊ ಅಂಚ ಎಲ್ಲ ಪ್ರಮೋಟ್ ಮಂತೊಂದುಲ್ಲೇರು ಆ್ಯಂಡ್ ಓವರ್ ಆಲ್ ಕಲೆಕ್ಷನ್ ವಿಷಯ ಬಂದಾಗ ಎಂಕ್ಲಿಗೆ ತುಳು ಇಂಡಸ್ಟ್ರಿಡ್ ಅಂದೆ ನಾನು ಒತ್ತೋನೆ ಕತೆಕ್ಕುಲು ಬರೋಡು ಇತ್ತ ಈ ಸಿನಿಮಾ ಎಕಡೆ ಬಂದ್ಲೆಕ್ಕನೆ ನೆಟ್ ಒಂದು ಹೊಸ ಎಕ್ಸ್ಪೀರಿಯನ್ಸ್ ಉಂಟು ಥಿಯೇಟ್ರ್ ಬತ್ತದ ಎಂಕ್ಲಿ ಪಿದೈ ಪೋನಾಗ ಆ ಎಕ್ಸ್ಪೀರಿಯನ್ಸ್ ಪೋಸತ್ತು ಸೊ ಇಂಚಿನ ಎಕ್ಸ್ಪೀರಿಯನ್ಸ್ ದಿಕ್ಕು ನಂಚಿನ ಕತೆಕ್ಕುಲು ಬರೋಡು ಫಾರ್ ಎಕ್ಸಾಂಪಲ್ ಸೂ ಫ್ರಮ್ ಸೋ ಅವಳು ಕಾಮಿಡಿ ಜಾನರ್ ಮಸ್ತ್ ಸಿನಿಮಾಲ್ ಬರ್ಪುಂಡು ಬಟ್ ಕಾಮಿಡಿ ಜಾನರ್ ಒಂದು ಹೊಸ ಎಕ್ಸ್ಪೀರಿಯನ್ಸ್ ಕೊಡ್ನು ಥಿಯೇಟ್ರಡ್ ಈ ರೆಕಾರ್ಡ್ಗೆ ಮಸ್ತ್ ದೈವದ ಸಿನಿಮಾ ಬರ್ಪುಂಡು ಮಸ್ತ್ ಬೈದೇನು ಬಟ್ ಆ ಎಕ್ಸ್ಪೀರಿಯನ್ಸ್ ಆಗಲಿ ಕೊಡ್ತೀರಾ ಥಿಯೇಟ್ರಲ್ಲಿ ಜನಕ್ಕಲ್ಲಿ ಒಂದು 200 ರೂಪಾಯಿ 100 ರೂಪಾಯಿ ಕೊಡ್ತು ಥಿಯೇಟ್ರ್ ಬರೋಡು ಅಂದ ಅವೇ ಪ್ಯಾಟರ್ನ್ ಕೂಡ ಫೀಲ್ ಮಂತ್ ಫೋನ್ದಲ್ಲಿ ದಾಯಪು ಇಟ್ಸ್ ಆಲ್ ಅಬೌಟ್ ಎಕ್ಸ್ಪೀರಿಯನ್ಸ್ ಅವು ಈ ಸಿನಿಮಾ ಕೊಡ್ತು ಸೂ ಫ್ರಮ್ ಸೋಗೆಂದೆಲ್ಲ ಅವೇ ಕಾರಣ ಸೊ ಆಲ್ ಸಕ್ಸಸ್ ಸಿನಿಮಾಸ್ ಆ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಮ್ಯಾಟ್ರ್ ಆಪ್ನು ಯಾನ್ ಕನ್ಸಿಡ್ರ್ ಮಂದೆ ಥ್ಯಾಂಕ್ ಯು ಸರ್ ನಮಸ್ತೆ ಎನ್ನ ಪುದರ್ ಜಿತೇಶ್ ಮಿಜಾರ್ ಬಂದು ಎನ್ನ ಕ್ವಶನ್ ಸಚಿನ್ ಅನ್ನಗ ಬೊಕ್ಕ ರಕ್ಷಿತ್ ಅನ್ನಗ ದಾದೆ ಪನ್ನಗ ಉದೊಂಜಿ ನಮ್ಮ ಹೊಸ ಟೀಮ್ ಎನ್ನ ಪ್ರಶ್ನೆ ದಾದೆ ಪನ್ನಗ ನಿಕುಲು ಪೊಸತ್ ಜವನೇರಿ ನಿಕ್ಲೆಗ್ ಎಂಚಲ ಮಲ್ತದೊಲಿ ಪಂಡ ದೈವದ ಒಂಜಿ ಕಾನ್ಸೆಪ್ಟ್ ನಿಕುಲು ಮಲ್ತಡಲ್ಲ ನಿಕ್ಲೆ ದೈವ ಒಂದು ತೋಜಪಾದೊಲಿ ಇತ್ತೆ ಎಂಚ ಪಂಡ ಇತ್ತದ ಜವನೇರಿ ಇತ್ತೆ ಹೊಸ ಬರ್ಪುನ ಕುಲ್ಪುರ ಅಕಲ ಮೂವಿಡ್ ದೈವದ ಕಾನ್ಸೆಪ್ಟ್ ಉಂಡು ಪಂಡ ದೈವನು ಪಂಡ ಮಸ್ತ್ ಬೋಡೈಲ್ ಅಕ್ಲೆ ಯೂಸ್ ಮಲ್ಪೇರು ಕ್ಲೈಮ್ಯಾಕ್ಸ್ ಎತ್ಲ ಬತ್ತರ ದೀಪಾವೇರಿ ಸೊ ನಿಖಿಲ್ನ ಹೊಸ ಮೂವಿ ಸೊ ನಿಕ್ಲೆಗ್ ಎಂಚಲ ದೈವದ ಕಾನ್ಸೆಪ್ಟ್ ನಿಕ್ಲೆ ತೋಜಪಾದೊಲಿ ಬಟ್ ನಿಖುಲ್ ತೋಜಪಾಯಿಜಾರು ಈ ಮುಖಾಂತರ ನಿಖುಲ್ ದಾದೆ ಪನ್ಪರ್ ಹೊಸ ಡೈರೆಕ್ಟರ್ ನಕ್ಲೆ ನನ್ನ ಬರೋಂದಿಪ್ಪುನ ಡೈರೆಕ್ಟರ್ ನಕ್ಲೆಗ್ ನಿಖುಲ್ ದಾದೆ ಪನ್ರೆ ಪೋಂದುಲ್ಲಾರ್ ನಿಖುಲ್ ಮಲ್ತೊಂದು ಇಜ್ಜಾರ್ ನಿಖಿಲ್ನ ಕಾನ್ಸೆಪ್ಟ್ ಇಡು ದೈವದ ಕಾನ್ಸೆಪ್ಟ್ ಇಜ್ಜಿ ಸೊ ದಾಯಗಿಂಚ ಮಲ್ತೊಂದುಲ್ಲಾರ್ ತುಳುನಾಡಗದಲ್ಲ ಮೆಸೇಜ್ ಕೊರ್ಪುನ ಆ ಉದ್ದೇಶ ನಿಕ್ಲೆಗ್ ದಾಯ ಬರ್ತದೆ ಅಂಚ ಪಂಡ ಆ ರೀತಿ ಈ ರೀತಿ ಪನ್ಪಿನ ರೀತಿ ಬೇತೆ ಏರಿಯಾಗಳ ಮೆಸೇಜ್ ಕೊರ್ಪುನಂಚಿನ ಉದ್ದೇಶ ಅಂದತ್ತು ಯಾನ್ ಎಲ್ಲೇದಿಂಚಿ ಇಲ್ಲಡು ಎಂಕ್ಲ ಇಲ್ಲಡೆ ದೈವ ದೇವರನ ವಿಷಯ ಉಪ್ಪುನದ ಹತ್ರ ಎಂಕ್ ಅಂಚ ತೋಜ್ಪವನ ಉದ್ದೇಶ ಇಜ್ಜಾಂಡು ಬೊಕ್ಕ ನಮ್ಮ ಕತೆ ಮಲ್ಪುನಗನೆ ಅವು ಬರ್ಚಿ ನೆನದಿತ್ತ ತೋಜ್ಪವನ ಅಂಚ ಅದು ಈ ಕತೆಗೆ ಅವು ಅಗತ್ಯ ಎಲ್ಲ ಇಜ್ಜಾಂಡು ಬೊಕ್ಕ ಅಂಚೆನೆ ತೋಜ್ಪೋಡ್ ಪನ್ಪುನ ವಿಷಯ ಎಲ್ಲ ಇಜ್ಜಾಂಡು ತೋಜ್ಪದ ದಾದ ಮಲ್ತೊಂದು ಪಂಡ ತೋಜ್ಪದ ದಾದ ಆ ಒಂದುಂಡ ಪಂಡ ಒಂಜಿ ಗೂಸ್ ಬಾಂಬ್ಸ್ ಮೂಮೆಂಟ್ ಆವಡತ್ತನ ಆ ಮೂಮೆಂಟ್ಗೋಸ್ಕರ ತೋಜ್ಪವೊಂದುಲ್ಲೆರಂದ ಆಪುಂಡು ಎಂಕ್ ಬಟ್ ನಮ್ಮ ಸಿನಿಮಾಡ್ ಅವು ತೋಜ್ಪವಂದೆಲ್ಲ ಅಂಚಿನ ಮೂಮೆಂಟ್ಸ್ ಮಸ್ತ್ ಉಂಡು ಒಯ್ಕಲ ಕಮ್ಮಿ ಇಜ್ಜಿ ಅಂಚಿನ ಮೂಮೆಂಟ್ಸ್ಗೆ ಅದೇ ಥ್ಯಾಂಕ್ ಯು ರಿವ್ಯೂ ಬರ್ಲೆ ಪಿದ ಇಪ್ಪೋದು ಟ್ರೈಲರ್ ಒಂಜಿ ನಿಮಿಷ ಆ ರಿವ್ಯೂ ಕೊರ್ಪುನರ್ ತುಂಬು ತುಲು ಯಾಕಡೆ ಟ್ರೈಲರ್ ತೂದ ಇವ ಕೊಂಚ ಜೋಶ್ ಇತ್ತಂಡು ತಿರೋರ ತೂದು ಪೋಂಡ ಅವು ರಿವ್ಯೂ ಕೊರ್ನ ಕೊಂತೆ ಜೋಶ್ ಅವೇ ಮೇಂಟೈನ್ ಆಪುಂಡು ಬಂತು ಇಸ್ ಇಟ್ ಓಕೆ ಈ